ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ಬೊಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ ಸಂಸ್ಥೆಲನ ಒಟ್ಟು ಸೇರಿಗೆಡು ಪ್ರತಿ ಶನಿವಾರದಾನಿ ವೆಬಿನಾರದ ಮೂಲಕ ನಡಪುನಂಚಿನ ಗೇನ ಪುಲಬುದ ಪರಪುಡು ಇನಿತ್ತವು ನೂತ್ತ ಪದ್ರಾಡನೆ ಎಗ್ಗೆ. ಇನಿತ ಈ ಎಗ್ಗೆದ ವಿಷಯ ತುಳುನಾಡದ ಬಲ್ಮೆದ ಬಲ್ಯಾಯರು. ನಮ್ಮ ಇನಿತ ಈ ವೆಬಿನಾರ್ದ ಗುರ್ಕಾರ್ಮೆನ್ನು ವಯಸ್ಸೊಂದಿನಾರು ಬೆದ್ರದ ಆಳ್ವಾಸ್ ಕಾಲೇಜಿದ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಕುರಿಯನ್ ಮೇರು ಸರ್ ಇರೇನು ಈ ಕಾರ್ಯಕ್ರಮಗೂ ಗೌರವಡು ಎದುಕೊನೊಂದುಲ್ಲ. ಥ್ಯಾಂಕ್ ಯು. ತುಳುನಾಡದ ಬಲ್ಮೆದ ಬಲ್ಯಾಯರು ಈ ವಿಷಯದ ಬಗೆಟ್ ನಮಕ್ ಇನಿ ಗೇನದ ಪೊಲಬು ಕೊರಿಯರೆ ಉಲ್ಲೆರು ಬಸ್ರೂರು ಕುಂದಾಪುರ ಶ್ರೀ ಶಾರದಾ ಕಾಲೇಜಿದ ವಾಣಿಜ್ಯ ಶಾಸ್ತ್ರ ವಿಭಾಗದ ಮುಖ್ಯಸ್ಥರು ಬೊಕ್ಕ ಸಹಾಯಕ ಪ್ರಾಧ್ಯಾಪಕರಾಯನಂಚಿನ ಪ್ರೊಫೆಸರ್ ಪುರುಷೋತ್ತಮ ಬಲ್ಯಾಯ ಮೇರು ಸರ್ ಇರೆಲ್ಲ ಈ ಕಾರ್ಯಕ್ರಮಗೂ ಮೋಕೆಡು ಎದುಕೊನೊಂದುಲ್ಲ. ಇನಿತ ವೆಬಿನಾರ್ಡ್ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟುಗು ಇಪ್ಪಿನಾರು ಕಾರ್ಲದ ಜೆಸಿ ಸಾಂಗ್ಲ ಮಾಧ್ಯಮ ಶಾಲೆದ ಅಧ್ಯಕ್ಷರಾಯನಂಚಿನ ಶ್ರೀಯುತ ಚಿತ್ತರಂಜನ್ ಶೆಟ್ಟಿ ಮೇರು ಇರೇನ ಮಾತೆರ್ನ ಪರವಾದ ಪ್ರೀತಿಡು ಎದುಕೊನೊಂದುಲ್ಲ ಸರ್. ಅಂಚನೆ ನಮ್ಮೊಟ್ಟುಗು ಮಾನಾತಿಕೆದ ಬಿನ್ನೆರಾದ ಉಲ್ಲೆರು ಕಾರ್ಲದ ಜೆಸಿಐದ ಅಧ್ಯಕ್ಷರು ಶ್ರೀಯುತ ವಿಘ್ನೇಶ್ ಪ್ರಸಾದ್ ಮೇರು ಸರ್ ಇರೆಗಲ ಮೋಕೆದ ಸ್ವಾಗತ. ನಮ್ಮ ಪ್ರತಿಯೊಂಜಿ ಕಾರ್ಯಕ್ರಮಗಳ ಬೆರಿ ಸಹಾಯದ ನಮ್ಮೊಟ್ಟುಗು ಉಪ್ಪಿನಕಲು ನಮ್ಮ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರುದ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಬೊಕ್ಕ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯನಂಚಿನ ಡಾಕ್ಟರ್ ಮಾಧವ ಎಂಕೆ ಮೇರು ನಿಕ್ಲೆಗೆ ಇರುವೆರೆಗಲ ಪ್ರೀತಿದ ಸ್ವಾಗತ. ಈ ಕಾರ್ಯಕ್ರಮದ ಸಂಯೋಜಕರಾಯನಂಚಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ರಾಹುಲ್ ಸರ್ ಮೊಕ್ಲೆಗಲ ಮೋಕೆದ ಸ್ವಾಗತ. ಅಂಚನೆ ತುಳುತಮಿತ್ತು ಅಭಿಮಾನದಿ ಒಂದು ಇನಿತ ಈ ವೆಬಿನಾರ್ಗ್ ನಮ್ಮೊಟ್ಟುಗೂ ಸೇರೊಂದಿನಂಚಿನ ನಿಕ್ಲೆನು ಮಾತೆರೆನು ಉಪನ್ಯಾಸಕ ವರ್ಗದಕ್ಲೆನು ತುಳು ವಿದ್ಯಾರ್ಥಿಲೆನು ಪೂರರೆಲ್ಲ ಈ ಕಾರ್ಯಕ್ರಮಗೂ ಮೋಕೆಡು ಎದುಕೊನೊಂದು ಇನಿತ ವೆಬಿನಾರನ್ನು ಆರಂಭ ಮಲ್ತೊಂದುಲ್ಲ. ನಮ್ಮ ತುಳುನಾಡಿಡು ತುಳುವೆರು ಭೂತದ ಉಪದ್ರ ಅತ್ತನ ದಾದಾಂಡಲ ಸೀಕ್ ಸಂಕಟ ತೊಂದರೆ ಪುರ ತೋಜಿದು ಬನ್ನಗ ಬಲಿಮೆ ಪನ್ಪಿನಕಲ್ನ ಕೈತಡು ಪೋದು ಪರಿಹಾರಕ್ಕೆ ಏನೊಂದು ಬರ್ಪಿನನ್ನು ನಮ್ಮ ತೂತ. ಅಂಚನೆ ತುಳುನಾಡದ ಕೆಲವಾತು ಪಾಡ್ದೊನಲೆಟ್ಲ ಬಲಿಮೆ ಪನ್ಪಿನ ನಿಮಿತ್ತ ಪನ್ಪಿನ ವೃತ್ತಿಕಾರರಾದ ಬಲ್ಯಾಯರ್ ನಕಲ್ನ ಬಗೆಟ್ ಉಲ್ಲೇಖ ಇಪ್ಪಿನನ್ನು ನಮ್ಮ ತೂವಲಿ. ಇನಿ ನಮ್ಮ ತುಳುನಾಡದ ಬಲ್ಮೆದ ಬಲ್ಯಾಯರ್ ನಕಲ್ನ ಬಗೆಟ್ ನಮಕ್ ನನಲಾತು ವಿಷಯನ ತೆರಿಪಾದು ಕೊರಿಯರೆ ಉಲ್ಲೆರು ಶಾರದಾ ಕಾಲೇಜು ಬಸ್ರೂರುದ ವಾಣಿಜ್ಯ ವಿಭಾಗದ ಮುಖ್ಯಸ್ಥರು ಬೊಕ್ಕ ಸಹಾಯಕ ಪ್ರಾಧ್ಯಾಪಕರಾಯನಂಚಿನ ಪ್ರೊಫೆಸರ್ ಪುರುಷೋತ್ತಮ ಬಲ್ಯಾಯ ಮೇರು. ಪ್ರೊಫೆಸರ್ ಪುರುಷೋತ್ತಮ ಬಲ್ಯಾಯರು ಸ್ನಾತಕೋತ್ತರ ಪದವಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಮಂಗಳ ಗಂಗೋತ್ರಿ ಕೊಣಾಜೆ ಬೊಕ್ಕ ಎಂಫಿಲ್ ಪದವಿನ ತಮಿಳುನಾಡದ ಅಲಗಪ್ಪ ವಿಶ್ವವಿದ್ಯಾನಿಲಯಡು ಪೂರೈಸೈನಾರು. ಅಧ್ಯಾಪನ ವೃತ್ತಿಡು ಸುಮಾರು 3 ದಶಕಲೆನ ಅನುಭವ. ವಾಣಿಜ್ಯ ಶಾಸ್ತ್ರ ಬೊಕ್ಕ ರಾಷ್ಟ್ರೀಯ ಶಿಕ್ಷಣ ನೀತಿನೆಕ್ ಸಂಬಂಧಿಸಾದ ವಿಶ್ವವಿದ್ಯಾನಿಲಯ ಮಟ್ಟದ ರಾಜ್ಯ ರಾಷ್ಟ್ರೀಯ ಬೊಕ್ಕ ಅಂತಾರಾಷ್ಟ್ರೀಯ ಮಟ್ಟದ ವಿಚಾರ ಸಂಕಿರಣ ಕಾರ್ಯಾಗಾರಲೆಡು ಪಾಲು ಪಡೆಯಿನಾರು. ಸಂಶೋಧನಾ ಪ್ರಬಂಧಲೆಲ್ಲ ಮಂಡಿಸಾಯಿನಾರು. ಅಂಚನೆ ನೆಕ್ ಸಂಬಂಧಿಸಾದ ಯುಜಿಸಿ ಅನುದಾನಿತ ರಡ್ ಕಿರು ಸಂಶೋಧನೆಲ್ಲ ಮೇರೆ ಯಶಸ್ವಿಯಾದ ಪೂರೈಸೈನಾರು. ಯಕ್ಷಗಾನ ಪರಂಪರೆ ಮತ್ತು ಪ್ರಯೋಗ ಪನ್ಪಿನ ರಾಜ್ಯ ಮಟ್ಟದ ಯಕ್ಷಗಾನ ಸಂಕಿರಣದ ಸಂಯೋಜನೆ ಮಲ್ದಿರು ಐಕ್ಯುಎಸಿ ಸಂಯೋಜಕರಾದ ಅಧ್ಯಾಪಕರ್ನಕ್ಲೆಗ್ ನ್ಯಾಕ್ ದಾಖಲೆ ತಯಾರಿ ಕಾರ್ಯಾಗಾರ, ವಿದ್ಯಾರ್ಥಿಲೆಗ್ ವರ್ಚುವಲ್ ಕಾರ್ಯಾಗಾರ, ಎನ್ಇಪಿ ವಿದ್ಯಾರ್ಥಿಲೆಗ್ ಅಭಿವಿನ್ಯಾಸ ಕಾರ್ಯಾಗಾರ, ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಬಿಕಂ ವಿದ್ಯಾರ್ಥಿಲೆಗಾದ ISBN ಕ್ರಮಾಂಕದ ಪಠ್ಯಪುಸ್ತಕದ ತಯಾರಿ ಈತು ಮಾತ್ರ ಅತ್ತಂದೆ ತುಳು ಜನಪದ ಕ್ಷೇತ್ರಡ್ಲ ಮಸ್ತ್ ಅಧ್ಯಯನನ್ನು ಮೇರ್ಮಲ್ದೇರು. ಮೆರನ ತುಳುನಾಡ ಬೆರ್ಮೆರು ಮತ್ತು ಸತ್ಯನಾಪುರದ ಸಿರಿ ಪ್ರಾದೇಶಿಕ ಪಾಡ್ದನ ಮತ್ತು ಜಾನಪದ ಅಧ್ಯಯನ ಬೊಕ್ಕ ಬಲಿಮೆಯ ಬಲ್ಯಾಯ ಜನಾಂಗೀಯ ಮತ್ತೆ ತುಳು ಜಾನಪದ ಅಧ್ಯಯನ ಪನ್ಪಿನ ರಡ್ಡು ಪುಸ್ತಕಲು ಪ್ರಕಟಣೆದ ಹಂತೊಡು ಉಲ್ಲ. ಬಾರ್ಕೋರುಡು ನಡತಿನಂಚಿನ ಅಳುಪೋತ್ಸವಡು ಭೂತಾರಾಧನದ ಕುರಿತಲ ಮೇರೆ ಪ್ರಬಂಧ ಮಂಡನೆಯನ್ನು ಮಲ್ದೇರು. ಯಕ್ಷಗಾನ ತುಳು ಜಾನಪದ ಬೊಕ್ಕ ಜಾನಪದ ಮರ್ದಲೆಗ್ ಸಂಬಂಧಿಸೈಲೆಕ ಮೆರನ ಲೇಖನಲು ರಾಜ್ಯದ ಬೇತೆ ಬೇತೆ ಪತ್ರಿಕೆಲೆಡು ಪ್ರಕಟ ಆತ. ಅಂಚನೆ ಐತಿಹಾಸಿಕ ಶಾಸನಲೆನ ದಾಖಲಾತಿ ಬೊಕ್ಕ ಅಧ್ಯಯನ ಕೇಂದ್ರದ ಸಂಯೋಜಕರಾದ ತಲ್ಲೂರದ ಕೈತಲ್ದ ಕನ್ಯಾನ ಗ್ರಾಮಡು ಅಳುಪರ ಸೆರನ ಪ್ರಾಚೀನ ಶಾಸನ, ಕಂದಾವರದ ಕೈತಲು ವಿಜಯನಗರ ಕಾಲದ ಶಾಸನ ಬೊಕ್ಕ ಮುದ್ರೆಕಲ್ಲು, ಬಸ್ರೂರದ ಕೈತಲ್ದ ಮಾರ್ಗೋಳಿಡು ಸುಮಾರು 8ನೇ ಶತಮಾನಗೂ ಸಂಬಂಧಿಸಾಯಿನಂಚಿನ ಬೆರ್ಮೆರೆನ ಪ್ರಾಚೀನ ಶಿಲಾಮೂರ್ತಿ ಉನೇನು ಪೂರ ನಾಡ್ದು ಪತ್ತಿನಂಚಿನ ಪುಗಾರ್ತೆ ಮೆರೆನವು. ಬಸ್ರೂರುಗೂ ಸಂಬಂಧಿಸಾದ ಮೇರಮಂದಿನ ಸುಮಾರು 34 ಶಾಸನೆಲ್ಲ ದಾಖಲಾತಿ ಇನಿ ವಿದ್ಯಾರ್ಥಿ
ಶಿಲೆಗ್ ಒಂಜಿ ಅಪೂರ್ವ ದಾಖಲೆಯಾದ ಸಂಶೋಧಕರೆಗಲ ಮಾರ್ಗದರ್ಶಿ ಆದ ಉಂಡು. ಶಿರ್ವದ MSRS ಕಾಲೇಜು ಆಯೋಜಿಸಾಯಿನಂಚಿನ ಗ್ಲೋಬಲ್ ಮೀಟ್ ಪನ್ಪಿನ ಜಾಗತಿಕ ಮಟ್ಟದ ಕಾರ್ಯಕ್ರಮಡ್ ಕುಡ್ಲದ ಬಲ್ಯಾಯ ಮಹಾಜನ ಸಂಘದ ವತಿರ್ದು ಕಮಲಶಿಲೆ ದೇವಳ ವತಿರ್ದು ಇಂಚ ಮಸ್ತ್ ಸಂಘ ಸಂಸ್ಥೆಲಿಡ್ದು ಮೇರ ಮಾನಾತಿಗೆಲ್ನ ಪಡೆತೆರು. ಮೇರನ ಕೆಲಸಲಿನ ಸಾಧನೆಲ್ನ ಬಗೆಟ್ ಪನೊಂದು ಪೋಂಡ ವಿಷಯಲು ಮಸ್ತು ಉಲ್ಲ ಆಂಡ ಕಾಲದ ಮಿತಿಟ್ಟು ಉಂದೊಂಜಿ ಮೇರೆನ ಎಲ್ಯ ಪೊಲಬು. ಇತ್ತೆ ತುಳುನಾಡದ ಬಲ್ಮೆದ ಬಲ್ಯಾಯರು ಈ ವಿಷಯದ ಬಗೆಟ್ ನಮಕ್ ಗೇನದ ಪೊಲಬು ಕೊರಡು ಪಂದ್ ಇರಡಕ್ಕೇನೊಂದುಲ್ಲ ಸರ್. ಧನ್ಯವಾದಗಳು. ತುಳುನಾಡದ ಬಲ್ಮೆದ ಬಲ್ಯಾಯರು ಈ ವಿಷಯದ ಬಗ್ಗೆ ಇನಿ ನಡಪನ ಈ ಮೀಟ್ ವೆಬಿನಾರ್ ನೆತ್ತ ಅಧ್ಯಕ್ಷತೆಯನ್ನು ವಹಿಸಿನ ಪ್ರಾಂಶುಪಾಲರಾದಿತ್ಯನ ಡಾಕ್ಟರ್ ಕುರಿಯನ್ ಸರ್, ಅವತ್ತಾಂಡೆ ಇನಿದ ಭಿನ್ನರಾದಿತ್ಯನ ಶ್ರೀ ಚಿತ್ತರಂಜನ ಶೆಟ್ಟಿ ಅಧ್ಯಕ್ಷರು JSS ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್, ಅವತ್ತಾಂಡೆ ಮಾನಾಧಿಕದ ಭಿನ್ನರಾದಿತ್ಯನ ವಿಘ್ನೇಶ್ ಪ್ರಸಾದ್ JSI ಕಾರ್ಕಳ, ಅಂಜನೆ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರು, ಧರ್ಮಸ್ಥಳದ ಮಂಜುನಾಥೇಶ್ವರ ತುಳುಪೀಠದ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ MK, ಅಂಜನೆ ಹಿಂದಕ್ಕೆ ಸೇರಿಗಡೆ ಉಪ್ಪುನಂಚಿನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜ್, ಅಂಚನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಪೂರದ ಸೇರಿಗಡೆ ಇನಿ ಎಂಕುಲು ತುಳುನಾಡದ ಬಲ್ಮೆದ ಬಲ್ಯಾಯ ಪನ್ಪಿನ ಒಂಜಿ ವಿಷಯದ ಮಿತ್ ಈ ಒಂಜಿ ವೆಬಿನಾರ್ ನೆಂಕುಲು ಮಲ್ತೊಂದುಲ್ಲ. ನೆಕ್ ಸೇರಿದಿನ ಪೂರ ಕಲೆಗಳಾಯಾನ್ ಸೊಲ್ಮೆಲ್ ಸಂಧ್ಯಾದ ಇತ್ತೆ ಬಲ್ಮೆದ ಬಲ್ಯಾಯರು ಮೇರು ತುಳುನಾಡದ ಬಲ್ಮೆದ ಬಲ್ಯಾಯರು ಬಲ್ಯಾಯ ಪನ್ಪನ ಒಂಜಿ ಜನಾಂಗ ಇಂದು ತುಳುನಾಡು ಬೊಕ್ಕ ಕೇರಳಡು ಪಸರಿಸಿದಿತ್ತಿನಂಚಿನ ಒಂಜಿ ಜನಾಂಗ. ಇಂದೇನು ಇಂಗ್ಳು ಸರಿಯಾದ ಪನ್ನಗ ಬಲ್ಯಾಯ ಪಂಪಿನ ಒಂಜಿ ಜನಾಂಗ ಅವು ತುಳುನಾಡುದಾನೆ ಒರಿಜಿನ್ ಆತಿನ ಒಂಜಿ ಜನಾಂಗ, ಮುಲ್ತನೆ ಒಂಜಿ ಜನಾಂಗ, ಅವು ಮೂಲ ಮುಲ್ತನೆ ಜನಾಂಗ. ಆಂಡ ಕೇರಳುಡುಪುನ ಕಣಿಯನ್ ಪನಿಕ್ಕರ್ ಈ ಜನಾಂಗ ತುಳುನಾಡುಗ್ ಇತ್ತಿನ ಜನಾಂಗನೆ ಬಲ್ಯಾಯ ಪಂಪಿನ ಪುದಾರು ಲೆತ್ತೊಂದುಂಡು. ಈ ಬಲ್ಯಾಯ ಪಂಪಿನ ಪುದಾರು ಈ ಕನಿಷ್ಠನ್ ಜನಾಂಗಗೂ ಕೇರಳಡಿಚ್ಚಿ ಇಂದುಪ್ಪುನು ಉತ್ತರ ಕೇರಳ ಬೊಕ್ಕ ತುಳುನಾಡದ ಗಡಿ ಬಾಗಡು ಬಲ್ಯಾಯ ಪಂಪಿನ ಪುದಾರು ಪ್ರಥಮವಾದ ಅಸ್ತಿತ್ವಗ ಬತ್ತದು ಇಡೀ ತುಳುನಾಡುಗ ಅವು ಪಸರಿಸಂಡು. ಅಂಚಾದ ಈ ಕಣಿಯನ್ ಬಲ್ಯಾಯ ಪಣಿಕ್ಕರ್ ಅರಿವರುಂದುಲ ಪಂಪೇರು ಇಂದು ಪೂರಲ ಒಂಜೇ ಜನಾಂಗ ಬಲ್ಯಾಯ ಜನಾಂಗದ ಬೇತೆ ಬೇತೆ ಪುದಾರು. ಮೂಲತಃ ತುಳುನಾಡದ ಈ ಬಲ್ಮೆದ ಬಲ್ಯಾಯೆ ಮೂಲತಃ ಎಂಕುಲು ಒರಿಜಿನ್ ಆದ ಉತ್ತರ ಭಾರತದ್ದು ದಕ್ಷಿಣ ಭಾರತಗೂ ವಲಸೆ ಬತ್ತಿನ ಜನಾಂಗ ಪಂಪಿನ ಒಂಜಿ ಉದಾರ್ಲ ಉಂಡು. ದಾಯಪಂಡ ಈ ಕಣಿಯನ್ ಪಂಪಿನ ಜನಾಂಗ ಉತ್ತರ ಭಾರತದ್ದು ಮಗದ ಪಂಪಿನ ಒಂಜಿ ಜನಾಂಗ ಒಂಜಿ ಜನಾಂಗ ಉಂಟು. ಅವು ಮೂಲ ಜನಾಂಗ ಪಂಡದು ಎಂಕುಲು ಈ ಜನಾಂಗದ ಬಗ್ಗೆ ತೆರೆಯೋದಲ್ಲ. ಆ ಮೂಲ ಜನಾಂಗ ಸುಮಾರು ವಿಭಾಗ ಅದು ದಕ್ಷಿಣ ಭಾರತಕ್ಕೂ ವಲಸೆ ಬತ್ತಂಡು. ಅವು ಗ್ರಹ ವಿಪ್ರ ನಕ್ಷತ್ರ ದರ್ಶ ಪಂಡ ಬೇತಾದ ಉದಾಹರಣೆ ಇನಿ ಉತ್ತರ ಪ್ರದೇಶ, ಮಧ್ಯಪ್ರದೇಶ, ಅವತ್ತಂದೆ ದಕ್ಷಿಣದ ಕೆಲವು ರಾಜ್ಯಗಳ ಲೆತ್ತೊಂದುಂಟೇರು. ಆಂಡ ಇಂದು ಕೇರಳಗೂ ಬತ್ತದು ಅಲ್ತಿಡ್ದು ಅವು ತುಳುನಾಡಿಗೆ ಪೂರ ಪಸರಿಸಂಡು. ಕೇರಳಡು ಬಲ್ಯಾಯ ಜನಾಂಗ ಗುರುಕುಲು ಸಂಸ್ಕೃತನು ಪೂರ ಜನಕುಲಿಗಲ ಪಂಡ ಪೂರ ಜಾತಿ ಜನಕುಲಿಗಲ ಕಲ್ಪಾತಿನ ಗುರುಕುಲ ಪಂಪಿನ ಒಂಜಿ ಪುಗಾರ್ತೆ ಈ ಜನಾಂಗಗೂ ಉಂಡು. ವಿದೇಶಿಯರು ಈ ಜನಾಂಗದ ಈ ಒಂಜಿ ಪುಗಾರ್ತೆನ ಪಂಪೇರು. ತುಳುನಾಡಿಗೆ ಭೇಟಿ ಕೊತ್ತಿನಂಚಿನ ಬೇತೆ ಬೇತೆ ವಿದೇಶಿ ಯಾತ್ರಿಕರು ಮಾರ್ಕೋಬೋಲ್ ಆದುಪ್ಪು, ಬುಕಾನನ್ ಆದುಪ್ಪು, ಅಂಚನೆ ಬ್ರಿಟಿಷರ್ ಕೆಲ ಅಧಿಕಾರಿಗಳು ಮುಕುಲು ಪೂರ ಬಲ್ಯಾಯ ಜನಾಂಗನು ಬಲ್ಮೆದ ಬಲ್ಯಾಯರು ಕಂಡ ಬಲ್ಮೆ ಪನ್ಪುನಂಚಿನ ಒಂಜಿ ಜನಾಂಗ ಪನ್ಪಿನ ಇನ್ನು ಗುರುತಿಸಿದರು. ಬೊಕ್ಕ ಮುಕುಲೆಗಲ
ಈ ಪ್ರದೇಶ ಜನಗಳ ಇತ್ತಿನಂಚಿನ ಒಂಜಿ ಸಂಪರ್ಕ, ಕೃಷಿಗಳ ಬಲ್ಮೆದ ಬಲ್ಯ ಉಪ್ಪುನಂಚಿನ ಸಂಪರ್ಕ, ಈ ಬೇತೆ ಬೇತೆ ಸಂಪರ್ಕದ ಬಗ್ಗೆ ವಿದೇಶ ಯಾತ್ರಿಕರೇ ಪಂತೇರು. ಅವತ್ತಂದೆ ಈ ಜನಾಂಗ ಇತ್ತಿನ ಬೇತೆ ಬೇತೆ ಕಸುಬುಲು ಪ್ರಾಮುಖ್ಯವಾದ ಎಂಕ್ಲಿಗೆ ಉಪ್ಪನ ಬಲಿಮೆ ಬಲ್ಯಾಯ ಪನ್ಪಿನ ಈ ಒಂಜಿ ಶಬ್ದ ಬಲ್ ಪಂಡ ಶಕ್ತಿ ಸಾಮರ್ಥ್ಯ, ಬಲ್ ಆಯೆ ಬಲ್ ಪಂಡ ಶಕ್ತಿ ಇತ್ತಿನಾಯೆ. ಇಂದು ಶಕ್ತಿ ಪಂಡ ಕೇವಲ ದೈಹಿಕ ಶಕ್ತಿ ಮಾತ್ರ. ಈ ಶಕ್ತಿ ಸಾಮರ್ಥ್ಯ ಬಲ್ಮೇಡ್ ಅಯ ಎಂಚ ದೈವಲೇನು ಉಂಡು ತೋಜಾದ ಕೊರಿಯೆ ಅಯ ಎಂಚ ಬಲ್ಮೆದ ಸಾಮರ್ಥ್ಯೋಡು ಆಪತ್ತನ ಪರಿಹಾರ ಮಲ್ತೆ ಎಂಚಾಯೆ ಆಪತ್ತಿಗೆ ಪರಿಹಾರ ತೋಜಾಯೆ ಎಂಚಿನ ಮಾಂತ್ರಿಕ ಶಕ್ತಿ ಆಡ ಉಂಡು. ಈ ಪೂರ ಕಾರಣೋಡು ಆಯನ ಬಲ್ಯಾಯೇ ಪಂಡದಲ್ಲಿದ್ದೇನೆ. ಬಲ್ಮೆದಾಯೆ ಬಲ್ಯಾಯೆ ಅವು ಸಾಮಾನ್ಯವಾದ ಇತ್ತಿನ ಪುದಾರು ಅಂಡ ಬಲ್ಮೆದಾಯ ಬಲ್ಯಾಯತ್ ಬಲ್ ಶಕ್ತಿ ತಿನಾಯ ಬಲ್ಯಾಯ ಸಾಮರ್ಥ್ಯ ತಿನಾಯ ಬಲ್ಯಾಯೆ ಅಂಚಾದು ಅಯ ಬಲ್ಮೆದಾಯ ಆದಿಲ್ಲ. ಇಂದು ಅತ್ತಂದೆ ಬಲ್ಯ ಜನಾಂಗ ಕುಟುಂಬ ಪದ್ಧತಿ ಅಕಲ ಬೇತೆ ಬೇತೆ ವಿಷಯಲು ಅಕಲು ಕೇವಲ ಬಲ್ಮೆ ಮಾತ್ರ ಪನ್ಪನತ್ತು ಮರ್ದ ಕೊರ್ಪನ ಆಯುರ್ವೇದ ಮರ್ದ ಕೊರ್ಪನ ಇಟ್ಟು ಬಹಳ ಐಟು ತಜ್ಞತೆ ಉಳ್ಳ ಇತ್ತಿನಕಲು ನಾಡಿ ಪದ್ಧತಿದ ಔಷಧಿ, ಮಾನಸಿಕ ರೋಗಗಳು, ಸ್ತ್ರೀ ರೋಗಗು, ಬಾಲಗ್ರಹ ಇಂದು ಪೂರ ಅಕಲ ವಿಶೇಷವಾಯಿನ ಸಾಮರ್ಥ್ಯ ಇತ್ತಿನ ಒಂಜಿ ಒಂಜಿ ತಜ್ಞತೆ ಅಕಲಡೆ ಉಂಟು. ಅಂಚಾದ ಆಯುರ್ವೇದಿಕ ವೈದ್ಯರು ಅವತ್ತಂದೆ ಬಲ್ಮೆ ಅವತ್ತಂದೆ ಕೇರಳೋಡು ಪಣಿಕ್ಕರ್ ಪನ್ಪಿನ ಒಂಜಿ ಸಪರೇಟ್ ಒಂಜಿ ಜನಾಂಗನೆ ಉಂಟು. ಅವು ಬಲ್ಯ ಜನಾಂಗನೆ ಪಣಿ ಪಂಡ ಕಸರತ್ ಈ ಮಿಲಿಟರಿಗೆ ಯೋಧರಿಗೆ ಪುರ ತರಬೇತಿ ಕೊರ್ಪುನ ಒಂಜಿ ಗುರುಕುಲ ಕೇರೋಡು ಇಡ್ತೇರಿಂಗ್ಲ ಬಲ್ಯ ಜನಾಂಗದಕಲು ಅಂಚಾದ ಅಕ್ಲಿನ ಪಣಿಕರ್ ಲೆಪ್ಪುವೆರು ಕಳರಿ ಕಲ್ಪಾವನ ಕಳರಿ ಪಣಿಕರ್ ಬಂತಾರೆ ಕಳರಿ ಕಲ್ಪಾವನ. ಇಂದು ಪೂರ ವಿಶೇಷವಾಗಿನ ಒಂಜಿ ಕಸುಬುನು ಬಲ್ಯ ಜನಾಂಗಗಳು ಪಡೆದುಕೊಳ್ತಾರೆ. ಈ ತುಳುನಾಡಿಗೆ ಸಂಬಂಧಪಟ್ಟ ಅಂಚಿನ ವಿಷಯಗಳು ಬಂದಾಗ ಬಲ್ಮೆದ ಬಲ್ಯಾಯೆ ಬಲಿಮೆ. ಸೊ ಬಲಿಮೆದ ಬಲ್ಯಾಯ ಪನ್ಪನ ಸುಮಾರು ಸ್ವಲ್ಪ ಶೇಕಡಾ ಪಾರ್ದವನಲ್ಲೆಡು ಪೂರ ಇಟ್ಲಾನ್ ಪನ್ಪುಜಿ ಸ್ವಲ್ಪ ಶೇಕಡಾ ಪಾರ್ದವನಲ್ಲೆಡು ಬಲಿಮೆದ ಬಲ್ಯಾಯೆ ಬಲ್ಯ ಬಲ್ಮೆ ಇಂಚಿನ ವಿಷಯಗಳು ಬರ್ಬೋದು. ನನಗೆ ಸಾಕಷ್ಟು ಉದಾಹರಣೆ ಯಾನು ಇದಕ್ಕೆ ಕೊರ್ಪೆ. ಸೊ ಇದಕ್ಕೆ ಸಾಮಾನ್ಯವಾದ ಎಂಗ್ಳು ತೂನಗ ತುಳುನಾಡದ ಬಲ್ಮೆದ ಬಲ್ಯಾಯೆ ತುಳುನಾಡಿಗೆ ಸೀಮಿತವಾದ ಇತ್ತಿನ ಈ ಭೂತಾರಾಧನೆಯನ್ನು ಅಯೆ ಈ ಭೂತಲನ ಉದಿಪುದ ಸಂದರ್ಭಡು ಉದಿಪುಗಕ ಪ್ರಸರಣ ಈ ಸಂದರ್ಭಡು ಅಯನ ಅವಳ ಅವಶ್ಯಕತೆ ಸುಮಾರಿತ್ತು. ಅಯೆ ಕೇವಲ ಒಂಜಿ ಬಲ್ಮೆದೀದ್ ಒಂಜಿ ಆಪತ್ತು ಬತ್ತಂದು ಇಂದು ಮಾತ್ರ ಪನ್ಪುನತ್ತು ಅಯೆ ಆ ದೈವ ಬನ್ನಗ ಆ ದೈವ ದೈವ ಬತ್ತಿನಿ ಆ ದೈವದ ಬಗ್ಗೆ ಸಾಕಷ್ಟು ಮಾಹಿತಿ ಅಯೆ ಪಡೆತಂದೆ. ಈ ತುಳುನಾಡದ ಬಲ್ಲೆ ತುಳುನಾಡನು ಸಾವಿರಾರು ವರ್ಷ ಆಳೊಂದಿತ್ತಿನ ಅಳುಪರಿಸರ ಅವಡು ಸಾಮಂತರಾದ ರೀತಿನಂತೆ ಚೌಟ, ಬಂಗ, ಬಳ್ಳಾಲ, ಭೈರವ, ಅಜಿಲ ಸೇರಿದ ಸುಮಾರು ಅರಸರಿಗೆಲ್ಲ, ಬುದ್ಧಿವಂತರಿಗೆಲ್ಲ, ಪಾಳೆಗಾರರಿಗೆಲ್ಲ, ಕರ್ತೂಲು ಪಂಡ ಸರಕಾರ ಆ ಕಾಲದ ರಾಜರು ನೇಮಕ ಮಲ್ತಿನಂಚಿನ ಒಂಜಿ ಮಾಡದಾದ ದೇವಸ್ಥಾನದ ಅಧಿಕಾರಿ ಕರ್ತು ಬಂತಾರೆ ಕರ್ತರಿಗೆಲ್ಲ ಬಲಿಮದ ಬಲ್ಯಾಯೆ ಬಾರಿ ಕೈತಾಲ್ದೆ ಬಲ್ಯಾಯನ ಅರಮನೆಗೆ ಲೆಬ್ಡಾದ್ ಚಾವಡಿಗೆ ಲೆಬ್ಡಾದ್ ನಿಮಿತ್ತ ಏನಂಚಿನ ಸಂದರ್ಭ ಆ ಕಾಲೋಡು ಭಾರಿ ಇತ್ತಂದು. ಇಂದು ಪೂರ ವಿವರಣೆ ತುಳುನಾಡದ ಹೆಚ್ಚಿನ ಪಾತ್ರವನ್ನು ತಿಕ್ಕೊಂಡು. ಸೊ ಬಲ್ಯಾಯ ಜನಾಂಗ ಬಲ್ಮೆದ ಬಲ್ಯಾಯೆ ಆಯೆ ಬಲ್ಲೆ ಪನ್ಪ ಒಂದು ಬಲ್ಮೆ ದೇವೊಂದು ಉಪ್ಪನಾಗ ಅಯೇ ಈ ಔದ್ಯೋಗಿಕ ಒಂದು ಕಸುಬುಗು ತುಳುನಾಡಿಗೆ ಬನ್ನಗ
ಅಯ್ಯನೊಟ್ಟುಗು ಜ್ಞಾನ ಸಂಪತ್ತಾದಿತ್ತಿನ ಬೋಡ್ನಾಥ್ ಗ್ರಂಥೋಲು ಎನ್ನಲೆ ಎತ್ತೊಂದು ಬೈದೆ ಆ ಗ್ರಂಥೋಲು ತಾಡೆಯೋಲೆಲು ಈ ಗ್ರಂಥೋಲು ಪೂರ ಮಂತ್ರವಾದೋಗು ಬೊಕ್ಕ ಆಯುರ್ವೇದಿಕ್ ಮರ್ದದ ಬಗ್ಗೆ ತುಂಬಾ ಮಾಹಿತಿಯನ್ನು ಕೊಡ್ಬೋದು. ಈ ಗ್ರಂಥೋಲು ಇನಿಕ್ಕಲ ಬಲ್ಯ ಜನಕ್ಕೆ ತರವಾಡಿ ಇಲ್ಲ ಇನಿಕ್ಕಲ ಉಂಡವು. ನವರಾತ್ರಿ ಸಂದರ್ಭ ಮಾರ್ನಮಿ ಸಂದರ್ಭಡು ಈ ಗ್ರಂಥಾಲಯಕ್ಕೆ ಪೂಜೆ ಎಲ್ಲ ಆ ಇಲ್ಲಾಡು ಮಲ್ಪುವೇರು. ನವರಾತ್ರಿ ಬೊಕ ಬಿಸು ಇಂದು ರಡ್ ಬಲ್ಯನಕಲ್ನ ಭಾರಿ ಒಂದು ಪ್ರಾಮುಖ್ಯವಾಯಿನ ರಡ್ ಆಚರಣೆ. ಇತ್ತೆ ಬಲ್ಯ ಬೇತೆ ಬೇತೆ ಪ್ರಕಾರಲ್ಲ. ಬಲ್ಮೆ ದೀಪನ ಬಲ್ಯ ಐ ಅಷ್ಟಮಂಗಲ ಪ್ರಶ್ನೆ ದೀಪೆ ಸಂಖ್ಯಾ ಪ್ರಶ್ನೆ ಉಂಡು, ಅಷ್ಟಮಂಗಲ ದೇವ ಪ್ರಶ್ನೆ ಉಂಟು, ತಾಂಬೂಲ ಪ್ರಶ್ನೆ ಉಂಟು, ರಾಷ್ಟ್ರೀಯ ನಿಮಿತ್ತಕ್ಕೇನು ಉಂಟು, ఆయన ಯಂತ್ರಧಾರಣ ಪದ್ಧತಿ ಎಲ್ಲ ಉಂಟು. ಬೇತೆ ಬೇತೆ ಪ್ರಕಾರದ ಬಲ್ಮೆಲೆ ನಯೆ ದೀಪೆ. ಸೊ ಜನಪದ ನೆಲೆಟ್ ಎಂಕುಲು ಪಣ್ಣಗ ತುಳು ಜಾನಪದ ನೆಲೆಟ್ ಎಂಕುಲು ಪಣ್ಣಗ ಕ್ರಿಸ್ತಶಕ 1425 ಇಸವಿದ ಒಂಜಿ ಬಾರ್ಕೂರು ಕೈತಾಲ್ದ ಪಡುಕೋಣೆ ಪನಪನಲ್ಪನ ಒಂಜಿ ಶಿಲಾಶಾಸನ ಸಿಗುತ್ತದೆ. ಆ ಶಿಲಾಶಾಸನೋಡು ಅವು ದಾನಶಾಸನ. ಆ ದಾನಶಾಸನೋಡು ದಾನ ಕೊರ್ನಾಗ ಆ ಪ್ರಾದೇಶಿಕ ಬೆರ್ಮೆರ್ನಕುಲು ಐತೊಟ್ಟುಗು ಒಂಜಿ ಕನ್ಯನ್ ಪಂತ ಒಂಜಿ ಪುದಾರ್ಲ ಉಂಟು. ಅವು ಲೋಕನ್ನೆ ಕನ್ಯೆ ಎಂದು ಉಂಡಾಯ್ತು. ಬೆರ್ಮೇರ್ ಬೊಕ್ಕ ಲೋಕನ್ನ ಕನ್ಯೆ ಐಕ್ ಒಪ್ಪ ಪಾಡ್ದೇರು, ಒಪ್ಪ ಬಂಡ ಸಹಿ ಪಾಡ್ದೇರು, ಸಿಗ್ನೇಚರ್ ಪಾಡ್ದೇರು, ಸಹಿ ಪಾಡ್ದೇರು ಪಂಡದು ಉಂಡಾಯ್ತು. ಸೊ ಇಂದು ಎಂಕ್ಲ ಅತ್ಯಂತ ಪಿರಾಕದ ಒಂಜಿ ಶಾಸನೋಡು ಕನ್ಯನ್ ಕನಿಷನ್ ಈ ಜನಾಂಗದ ಒಂಜಿ ಮಾಹಿತಿ ಎಂಕ್ಲು ತಿಕ್ಕೊಂಡು ಅಂಚನೆ ಬಲ್ಯಾಯೇ ಬೊಕ್ಕ ಬಲ್ಯಾಯಿತಿ ನಕಲು ಈ ಪಾರ್ದ ನೇಟಿಂಗ್ಲ ಅಕ್ಲನ ವಿಶ್ಲೇಷಣೆ ಮಲ್ಪನಾಗ ಅಕುಲು ಬಾರಿ ಒಂಜಿ ಮರ್ದ ಕೊರ್ಪುನ ಬೊಕ್ಕ ಈ ಪದ್ಧತಿ ಬಂದದ ಪೆರ್ಪವನ ಕೆಲಸ ಎಲ್ಲ ಮಲ್ದೇರು. ತುಳುನಾಡದ ಉಳ್ಳಾತಿ ಪಾರ್ದನೆಂಕ್ಲು ಸುಮಾರು ಉಳ್ಳಾತಿ ಪಾರ್ದನ ಉಲ್ಲ ಕಣಂತೂರು ಉಂಡು, ಸಜೀಪ ಉಂಡು, ಕುದ್ರೊಟ್ಟು ಉಂಡು. ಈ ಪೂರ ಉಳ್ಳಾತಿ ಪಾರ್ದನ ನೆಂಕ್ಲು ತುನಗ ಅಲ್ಪ ವರ್ತಿ ತುಂಬೆ ಬಲ್ಯ ಐತಿ ಬರ್ತು ಒಂಜಿ ಮದ್ದು ಕೊರ್ಪನಾಲು ಬೊಕ್ಕ ಪೆತ್ಪವನಾಲು ಬರ್ಪೋಲು. ಅಂಚದ ಬಲ್ಯಾಯ ಮಾತ್ರ ಬಲ್ಯಾಯ್ದಿಲ್ಲ ಈ ಮದ್ದು ಕೊರ್ಪನೈಟ್ ಬೊಕ್ಕ ಪೆತ್ಪವನೈಟ್ ಆ ಕಾಲದ ಒಂಜಿ ವೈದ್ಯಾದ ಕೆಲಸ ಮತ್ತೊಂದು ಇತ್ತೇರೆ ಪನ್ಪುನೈಟ್ ನೆಂಕುಲು ಗಮನಿಸೋಡು. ಅಂಚನೆ ಕೆಲವು ಪಾದನೋಡು ನಾಡಬಲ್ಯ ಎಂದು ಬರ್ಕೊಡು. ನಡಬಲ್ಯಯೇ ನಾಡಬಲ್ಯ ಎಂದು ಪಂಡು ಕೆಲವು ಉಲ್ಲೇಖ ಉಂಟು. ಇಂದು ಪ್ರಾಮುಖ್ಯವಾದ ಎಂಕುಲು ಒಬ್ಬರೇ ಪಾರ್ದಂಡು ಇಂದು ಬರ್ಪು ನಾಡಬಲ್ಯಯೇ ಪಂಡದು. ಒಂಜಿ ನಾಡುಗು ಅಂದ್ರೆ ಊರುಗು ಸದಾಕಾಲ ಭೇಟಿ ಕೊರೊಂದಿತ್ತಿನ ಒರಿಯ ಬಲ್ಯಾಯೇ ಜಾತಕ ತೂವರೆ ಊರ್ದಕಲ್ನ ಅಪ್ಪತ್ತಾವು ಇಂದು ನಿವಾರಣೆ ಮಲ್ಪರೆ ಇಂದು ಪೂರ ಜಾತಕ ಮಲ್ಪರೆ ಇಂದು ಪೂರ ಊರುಗು ಬರೋಂದಿತ್ತಿನ ಊರ್ದ ಚಾವಡಿ ಕುಲ್ಲೋದು ಅಕ್ಲೆ ಪೂರ ಬಲ್ಮೆ ಪನೊಂದಿತ್ತಿನ ಬಲ್ಯನ ನಾಡ ಬಲ್ಯ ಎಂದು ಬಂತೇರು. ಈ ಉಲ್ಲೇಖಲ ಪಾರ್ದನೋಡು ಬರ್ಪುಂಡು. ಅಂಚನೆ ಮೈಂದಲ್ಲ ಪಾರ್ದನೋಡು ಬಾಲೆಮಾನಿ ಪಾರ್ದನೋಡು ನೂಲುಪಾಡಿ ಬಲ್ಯಯೇ ಪನ್ಪೊಂಜಿ ಉಲ್ಲೇಖ ಉಂಟು. ಸೊ ಇಂದು ನೂಲುಪಾಡಿ ಬಲ್ಯಯೇ ಪನ್ಪುನವು ಏಕ್ಲು ಸರಿಯಾದ ವಿವೇಚನೆ ಮಲ್ತು ತೂನಗ ಇಂದತ ಬಗ್ಗೆ ಡಾಕ್ಟರ್ ಪೀಟರ್ ಕ್ಲಾಸ್ ಆರ್ಲ ಬರೆತೇರು. ಅವಳು ಆರಿಂಚೆ ಐನ ಕನ್ನಡ ಅನುವಾದ ಮಲ್ಪುನಾಗ ತುಳುವ ದರ್ಶನ ಅಂದ್ ಪೀಟರ್ ಜೆ ಕ್ಲಾಸ್ ಆರ್ ಬರೀತಿನ ಒಂದು ಪುಸ್ತಕ ತುಳುವ ದರ್ಶನ ಬಾರಿ ಮಲ್ಲ ಸಂಶೋಧನಾ ಒಂದು ಗ್ರಂಥವು ಐನ ಕನ್ನಡಕ್ಕೆ ಅನುವಾದ ಮಲ್ತೇರು. ಕನ್ನಡಕ್ಕೆ ಅನುವಾದ ಮಲ್ತಿನ ಆ ಸಂದರ್ಭಡು ಅವಳು ನೂಲುಪಾಡಿ ಬಲ್ಯ ಅಂತ ನೂಲುಪಾಡಿ ಬಲ್ಯ, ಕನಿ ಹೇಳುವ ಬಲ್ಯ ಸುಮಾರು ಐಟ್ ಉಂಟು. ಆ ನೂಲುಪಾಡಿ ಬಲ್ಯ ಬ್ರಾಹ್ಮಣ ಬಲ್ಯ ಅಂದೇ ಐಟ್ ಉಂಟು. ಅಂಡ ನಮ್ಮ ತುಳುನಾಡು ಪೂರ ಬ್ರಾಹ್ಮಣ ಜಾತಿನ್ಲ ಕಂಪೇರ್ ಮಲ್ತು ಎಂಕುಲು ತೂನಗ ಐಟು ಓಲ್ಲ ಬಲ್ಯ ಪನ್ಪಿನ ಒಂಜಿ ಉಪ ವಿಭಾಗ ಇಜ್ಜೇಜ್. ಈ ನೂಲುಪಾಡಿ ಪನ್ಪಿನ ಅರ್ಥ ಈ ಮಾಡ ಬೊಕ್ಕ ದೇವಸ್ಥಾನ ಕಟ್ಟ ಆಯ್ತು ಸುತ್ತ ನೂಲು ಪಾಡ್ದು ಅವಳು ಪೂಜೆ ಮಲ್ತಿನ ಒಂಜಿ ಬಲ್ಯಾಯನ ಮಂತ್ರವಾದ ಮಲ್ತು ನೂಲು ಪಾಡ್ದಿನಾಯನ ಅತ್ ಬಲ್ಯ ಒಂಜಿ ಜನಾಂಗಗೂ ದುಂಬು ನೂಲು ಪಾಡಿನ ಒಂಜಿ ಪದ್ಧತಿ ಇತ್ತಿನ ಪಂಡದು ಕೆಲವು ಮಾಹಿತಿ ಎಲ್ಲ ಉಂಟು. ಲಾರ್ಡ್ ಥರ್ಸ್ಟನ್ ಬರಿತಿನ ಬೇತೆ ಬೇರೆ ಜನಾಂಗದ ಬಗ್ಗೆ ಯಾರು ಬರೀತೆ. ಲಾರ್ಡ್ ಥರ್ಸ್ಟನ್ ಬ್ರಿಟಿಷ್ ಒಂಜಿ ಮಲ್ಲ ಸಂಶೋಧಕ್ಕೆ. ಸೊ ಆ ಪುಸ್ತಕ ಎಂಚಿನ ಉಂಟು ಪಂಡ ಬಲ್ಯ ಜನಾಂಗ ದುಂಬು ನೂಲು ಪಾಡೊಂದು ಇತ್ತೇರು ಪಂಪಿನ ಒಂಜಿ ಮಾಹಿತಿ ಎಲ್ಲ ಉಂಟು.
ಕ್ರಮೇಣ ಅವು ಕೇರಳಡು ನಾರಾಯಣ ಗುರು ಅರ್ನ ಸಿದ್ಧಾಂತನು ಅನುಸರಿಸಿಕೊಪ್ಪಿನ ಬಲ್ಯ ಜನಾಂಗ ನೂಲ್ಪಾಡ್ತಿನ ಬಕ್ಕ ಬುಡಿಯರಕುಲು ಅವತ್ತಂದೆ ಈ ನೂಲುಪಾಡಿ ಬಲ್ಲೆಯ ಪನ್ಪನೈಕ್ ನನೊಂಜಿ ಆಯಾಮದ ಅರ್ಥಲ ಉಂಡು. ದೈವ ಮಾಡೋಡ್ದು ರಾಜ್ಯಕ್ಕೆ ಬಂದಾಗ ಪಂಡ ನೇಮನಗ ಅವು ನೇಮದ ಜಾಗಕ್ಕೆ ಬಂದಾಗ ರಾಜ್ಯಕ್ಕೆ ಬಂದಾಗ ನೂಲು ಪಾಲ್ದ ಜನಕುಲನ ಲೆಪ್ಪುಂಡವು. ನೂಲು ಪಾಲ್ದ ಜನಕುಲನ ಕೂರ ಲೆಪ್ಪುಂಡವು. ನೂಲು ಪಾಲ್ದ ಜನಕುಲು ಬಂಡ ದೈವಗೂ ಆಚರಣೆಗೆ ಸಂಬಂಧಪಟ್ಟಿನ ಕೆಲಸಗೂ ಬಹಳ ಕೈತಲುಪುನ ಜನಾಂಗದವು. ಮೂಲ್ಯನಲ್ಲ ಲೆಪ್ಪುಂಡವು, ಬಲ್ಲೇರ್ನಲ್ಲ ಲೆಪ್ಪುಂಡು, ಇರುವೇರ್ನಲ್ಲ ಲೆಪ್ಪುಂಡು, ಬೇತೆ ಜನಾಂಗಲ ಲೆಪ್ಪುಂಡವು. ಆದಾಗ ಆ ನೂಲು ಪಾಲ್ದ ಒಂಜಿ ವ್ಯಾಪ್ತಿಗೆ ಬಲ್ಲೆಯ ಬರ್ಪೆ ಪಂಡ ಬಲ್ಲೆಯ ದೈವಗುಲ ಕೈತಾಲ್ದ ಸಂಬಂಧ ಉಂಡು. ಅಂಚಾದ ಈ ನೂಲು ಪಾಲ್ದ ಬಲ್ಲೆಯ ಪನ್ಪುನ ಇನ್ನು ಕ್ರಮೇಣ ಅವು ಪಾದನకు ಬಂದಾಗ ನೂಲ್ಪಾಡಿ ಬಲ್ಲೆಯ ಅದು ಪುನಃ ಒಂಜಿ ಅವಕಾಶ ಎಲ್ಲ ಉಂಡು. ಆಂಡ ನೂಲ್ಪಾಡಿ ಬಲ್ಲೆಯ ಪನ್ಪುನ ಒಂಜಿ ಮಾಹಿತಿ ಅವು ಮೈಂದಲೇ ಪಾದನಡ ಮಾತೃಪುನು ಅಂಚಾದ ಆ ಬಾಲೆಮಾನಿ ಪಾದನ ಅತ್ಯಂತ ಪಿರಾಕದ ಪಾದನ ಅದು ಕೊಡು ಪನ್ಪುನ ಒಂಜಿ ಸಂಶಯ ಎಲ್ಲ ಬರ್ಪು. ಮೂಲು ತುಳುನಾಡದ ಜನಪದ ನೆಲೆಟ್ ತೂನಾಗ ಬಲ್ಯಾಯೇ ಬೊಕ್ಕ ಬಲಿಮೆದ ಬಲ್ಯಾಯೇ ಅಯೇ ಈ ದೈವ ಉಪ್ಪುನ ರೆಡ್ ಸ್ಥಿತಿಲು ಒಂಜಿ ಮಾಯ ಬೊಕ್ಕ ಒಂಜಿ ಜೋಗ. ಮಾಯ ಬೊಕ್ಕ ಜೋಗದ ರೆಡ್ ಸ್ಥಿತಿಗೆಲ ರಾಯಭಾರಿ ಅದೇ ಕೆಲಸ ಮಲ್ಪೆ ದಾಪಂಡ ಮಾಯಡು ಏನಾಪನ ಪೊಂಡದು ಏರಗ್ಲ ಗೊತ್ತಾಪಚ್ಚಿ ಜೋಗುಡು ಎಂಕ್ಲೆ ಆಪತ್ತು ಬರ್ಕೊಂಡು ಎಂಕ್ಲೆ ಪಾರ ದೈವ ಪಾರ ಪಾಡುಂಡು ತೊಂದರೆಯನ್ನು ಕೊರ್ಕೊಂಡು ಮಾಯಡು ಏನಾತಂಡು ಎಂಕ್ಲೆ ಏನ ಮಲ್ದ ಎಂಕ್ಲೆ ಗೊತ್ತುಪ್ಪಿಸಿ ಅಂಡ್ ಆ ಮಾಯದ ಬೊಕ್ಕ ಜೋಗದ ಈ ರೆಡ್ ಸ್ಥಿತಿತ ಮಧ್ಯೆ ಈ ಬಲ್ಯ ಒಂಜಿ ರಾಯಭಾರಿ ಅದು ಕೆಲಸ ಮಾಡ್ತದೆ. ತುಳುನಾಡದ ಒವ್ವೇ ದೈವಾರಾಧನದ ಆರಂಭವಾದ ಒಂಜಿ ದೇವರನ ಎಂಕಲು ನತ್ನಗ ಎಂಕ್ಲೆಗೆ ಓಲ ತೊಂದರೆ ಬರ್ರೆ ಬಲ್ಲಿ ಬತ್ತಿನ ತೊಂದರೆ ದೂರ ಆವಡು ಪನ್ಪಿನ ಒಂಜಿ ಸಂಕಲ್ಪ ಉಂಟು. ಇಂದು ದೈವಲನ ಎಂಚಿನ ಸಂಕಲ್ಪ ಉಂಡು ಆ ಸಂಕಲ್ಪ ಪ್ರಕಾರ ಎಂಕುಲು ನಡತೋನು ಆ ಪಂಡದು ಎಂಕುಲಿತ ಪೂಜೆ ಮಲ್ಪನಾಗ ಎಂಕುಲು ಸಂಕಲ್ಪ ಮಲ್ಪದು ಪೂಜೆ ಮಲ್ಪುವ ಇಂದು ಅಂಚನೆ ದೈವಲನ ಸಂಕಲ್ಪ ಎಂಚಿನಂಡು ಐತ ಪ್ರಕಾರ ಎಂಕುಲು ನಡಪುವ ಪನ್ಪಿನ ಒಂಜಿ ಸಂಕಲ್ಪ ಮಲ್ಪು ಬತ್ತಿ ಪಾರ ದೂರ ಆವಡು ಬಲ್ಲೆಯ ಬಲಿಮೇಡು ವಾ ದೈವ ದೇವರ ಉಪದ್ರ ಅಂತ ತೂಜಿದು ಬತ್ತಂಡ ಅಕ್ಲಿನ ಸಂಕಲ್ಪ ಲೆಕ್ಕ ಇಂಕುಲು ನಡತನುವ ಪಂಡದು ತರೆ ತೊರತ್ತದು ದೇವದ ಮಂಚಗು ಈಡು ದಿಪ್ಪುನ ಇಂದು ಸಂಪ್ರದಾಯ ಒಂಜಿ ಉಂಡು. ಸೊ ಇಂದು ಮೂಲತಃ ಬತ್ತಿ ಪಾರ ದೂರ ಆವಡು ಬಲ್ಯ ಬಲ್ಮೇಡು ವಾ ದೈವ ದೇವರ ಉಪದ್ರ ಅಂದು ತೂಜಿದು ಬತ್ತಂಡ ಅವಳು ಸರಿಯ ತೂಜಿದು ಬರ್ತನು ಅರ್ಥವು ಅಕಲ್ನ ಸಂಕಲ್ಪ ಲೆಕ್ಕ ನಡತನುವಾ ಪನ್ಪನ ಒಂಜಿ ಪ್ರಾರ್ಥನೆಲ ಈ ಜನಪದಡು ಉಂಟು. ನನ್ನ ಬಲ್ಯಾಯ ಬಲಿಮೆ ಬಲ್ಮದಾಯ ಬಲ್ಯಾಯ ಒಂದು ರೆಡ್ ಶಬ್ದಲು ಬರ್ಪ ಬಲ್ಮೆ ಪನ್ಪಿನ ಬಲ್ಯಾಯ ಬಲ್ಯಾಯ ಬಲ್ಮೆ ಬಲ್ಮೆ ಬಲ್ಯಾಯ ವಾ ಬಲ್ಮೆ ಪನ್ಪೆನ ಅವು ಬಲ್ಯಾಯ ಬಲ್ಮೆ ಬಲ್ಮೆ ಪನ್ಪುನಾಯ ಬಲ್ಯಾಯ ಅಂಡ ಏರ್ಲ ಬಲ್ಮೆ ಪನ್ಪನಕ್ಕೂ ಬಲ್ಯಾಯ ಆವಡು ಅಂಚಾದ ಬಲ್ಯ ಬಲ್ಮೆನ ಪನ್ಪುನಯ ಬಲ್ಯಾಯ ಆಯ ಪನ್ಪುನ ವಿಶೇಷವಾಯಿನ ಬಲ್ಮೆ ಅವು ಸರಿಯಾಯಿನ ಅರ್ಥ ಬಲ್ಮೆ ಪನ್ಪುನಯ ಬಲ್ಯಾಯ ಪನ್ಪುನು ಏರ್ಲ ಬಲ್ಮೆ ಏರ್ ಪನ್ಪೆನಕ್ಕೂ ಪೂರ ಬಲ್ಯಾಯ ಅನ್ನಕ್ಕೂ ಅಂಚಾದ ಅವು ಆತು ಸರಿ ಆಪುಜಿ ಅಂಚಾದ ಏಪಲ ಬಲ್ಯಾಯ ಬಲ್ಮೆಂದೇ ಹೆಚ್ಚಾದ ಪಾರ್ತನೋಡು ಬರ್ಪ ಇತ್ತೆ ಬಲ್ಮೆ ಪನ್ನಗ ಬಲ್ಯಾಯ ಎಂಚ ಆ ದೈವಲನ್ನ ಉದಿಪುನು ದೈವ ಆಪುತ್ತ ಬತ್ತಿನ ಎಂಚ ಪನ್ಪೆ ಅವು ದೈವಂದ ಎಂಚ ಪನ್ಪೆ ದೈವಲನ್ನು ಸಮೀಕರಣ ಮಲ್ತ ಪನ್ನೋಡು ಇತ್ತೆ ಬಲ್ಮೆಡು ಗ್ರಹಕುಲುಲ್ಲ ಒರ್ಮ ಗ್ರಹಕುಲುಲ್ಲ ಐಕ ಸಮೀಕರಣ ಮಲ್ತದು ಪನ್ನೋಡಾಪುಂಡಾಯಿ ತುಳುನಾಡದ ದೈವಾರಾಧನೆಡು ಈ ದೈವಲೇನು ನವಗ್ರಹದ ವ್ಯಾಪ್ತಿಗೆ ಕಂತದ್ದು ಪನ್ನೋಡು ಈ ನವಗ್ರಹದ ವ್ಯಾಪ್ತಿಗೆ ಪನ್ನಾಗ ಆ ದೈವಲೇನು ಆಯ್ತು ಓ ಆಯನ ರಾಶಿಡು ಓ ತೋಜಿದ ಬತ್ತಂಡ ಆಯ್ಕ್ ಬೇತೆ ಬೇತೆ ದೈವలను ಸಮೀಕರಣ ಮಲ್ತು ಪನ್ನೋಡಾಯಿ ಈ ಅಷ್ಟಮಗಳ ದೇವ ಪ್ರಶ್ನೆ ಉಂಡು ಆರೂಢ ಪ್ರಶ್ನೆ ಉಂಡು ನಿಮಿತ್ತಳಿಗೆ ಎಣ್ಣು ಉಂಟು ರಾಶಿ ಪ್ರಶ್ನೆ ಉಂಟು ಬೇತೆ ಬೇತೆ ಪ್ರಶ್ನೆ ಏನಾಗ ಅಯೇ ಇಂದು ಅರಸು ದೈವನ ಇಂದು ಬೆರಣ ದೈವನ ಇಂಚ ಪನೊಡಾಂಡ ಅವು ಗುರು ಬೊಕ ಸೂರ್ಯ ನೆತ್ತ ಸ್ಥಿತಿಗತಿ ಅಂತ ಓಡಾಪುಂಡಾಯಿ ಭಗವತಿ ಕೊರತಿ ಉಳ್ಳಾಲ್ತಿ ಕಾಳಮ್ಮ ಕಲ್ಲುರ್ಟಿ ಪನ್ಪಿನ ದೇವಿ ಸಂಕೇತದ ದೈವವನ್ನು ಪಣ್ಣಾಗ ಅವು ಮಂಗಳ ಗ್ರಹ ಶುಕ್ರ ಗ್ರಹ ಚಂದ್ರ ಮುಕ್ಲೇಪುರ ಸಮೀಕರಣ ಮಲ್ಪೊಡಾಪುದು
ವಿಷ್ಣುಮೂರ್ತಿ ದೈವ ಬಗ್ಗೆ ಪಣ್ಣಗ ಬುಧೆ ತೋಜಿದ್ ಬಾತನ ವಿಷ್ಣುಮೂರ್ತಿ ದೈವ ಉಂಡು ಮುಲ್ಪ ಅಂತ ಅರ್ಥ. ಚಾಮುಂಡಿ ಬೊಕ ಪಂಜೂರ್ಲ ದೇವಾಲಯನ ಪನ್ನಗ ಅವು ಶನಿ ಗ್ರಹ ದುಪ್ಪದು. ನಾಗನ ವಿಚಾರ ಬಂದಾಗ ಅವು ರಾಹುಗ್ರಹ ಅಲ್ಪ ತೋಜಾವಡು. ಗುಳಿಗೆ ಒಲ್ಲೆನ ತೋಜಡಾಂಡ ಮಾಂದಿ ಗ್ರಹ ಕುಪ್ಪೋಡು. ಇನ್ನು ಪೂರ ದೈವಲೇನ ಬಲ್ನೆಗ್ ಸಮೀಕರಣ ಮಲ್ತದ ಐನ ಅರ್ಥ ಮಲ್ತವನು. ಇತ್ತೆ ದೈವಲೇನ ಉದಿಪು ಬಕ ಈ ಬಲಿಮೆದ ಬಲಿಯನ ಪ್ರಸ್ತುತದ ಇಂಚಿನ ಅನ್ಕೊಂಡದು. ಇತ್ತೆ ಒಂಜಿ ದೈವ ಬೈದಿಲು ನಿಮಗೆ ಗೊತ್ತಾಪುಜಿ ಅವು ದೈವ ಬೈದಿನ ಬಗ್ಗೆ ಒಂದು ಸೂಚನೆ ಕೊರಡು. ದೈವ ಬತ್ತಿನ ಬಗ್ಗೆ ಮನುಷ್ಯಗ ಸಾಮಾನ್ಯದವು ಆಪತ್ತನೇ ತೋಜ ಉಂಡು. ಏನನ್ನ ನಂಬೋಡು ಅಂತನ ಒಂಜಿ ಆಪತ್ತನೇ ಅವು ತೋಜ ಉಂಡು. ಇದನ್ನ ಪಾರಪಾಡುನು ಪಂಪೇರಿ. ಈ ಆಪತ್ತನ ಕಲ್ಪನೆ ಪಾರಪಾಡುನು ಪಾದನಗಳು ಉಂಡವು. ಸಾಮಾನ್ಯವಾದ ಪಾರಪಾಡುನು ಪಂಡ ಈ ಪಾರ ಕಿದೆಕ್ ಮಾಡುನು ತೊಟ್ಟಿಲಗಿ ಎಂಗ್ಲು ತೀರೋಡು. ಕಿದೆಡ್ ಬೆತ್ತ ಕಂಜುಲುಲ್ಲ ಏರ್ಲುಲ್ಲ ಅಕ್ಲೆನ ಪಾರಪಾಡುನು ಅಕ್ಲೆಗ್ ಆಪತ್ತ ಕಲ್ಪನು. ತೆತ್ತೊಲ್ಲ ಅಡ್ಡ ಬರುವ ಏರ್ಲು ನಾಳೆ ಬಿದೆ ಪಾಡ್ದು ಸಾಯ್ತ ಇಂಚಿನ ಪಾರ ಪಾರ್ದನಡು ಕೆಲವು ಬರ್ಕೊಂಡು ಪಶುಲೆಗ್ ಅವು ಪಾರಪಾಡುನು. ಅದಾಗ ಇಲ್ಲದ ಯಜಮಾನ ಗೊತ್ತಾಗುಂಡು ತಾನೋ ಒಂಜಿ ಸಮಸ್ಯೆ ಉಂಡು ಪಂಡದು. ತೊಟ್ಟಿಲಿಗೆ ಪಾರಪಾಡು ಬಾಲೆಗ್ ಇಲ್ಲದ ಬಾಲೆ ತೊಟ್ಟಿಳ್ಡುಪ್ಪುಂಡು ಅವು ಈಳು ಕಟ್ಟದು ಬುಲ್ತದು ರಾತ್ರಿ ಬಗೆಲು ಬುಲ್ಪುಂಡು ಅವು ಎಂಚಿನ ಸಮಸ್ಯೆ ಮಲ್ತು ಪಾಡುನು. ಅದಾಗ ಎಂಚಿನ ಗೊತ್ತಾಪುಜಿ ತೊಟ್ಟಿಲಿಗೆ ಪಾರಪಾಡ್ನು ಬಂತೇರು. ಸೊ ಇಂದು ಒಂಜಿ ಆಪತ್ತನ್ನು ಕನ್ಪೊಂಡು ದೈವ ತಾನು ಬೈದಿನ ಸೂಚನೆನು ಹೊರಡದ ಒಂಜಿ ಆಪತ್ತನ್ನು ಕನ್ಪೊಂಡು. ಮೂಲು ಇಲ್ಲದ ಯಜಮಾನಗು ಕರ್ತಗು ಬಲ್ಲಾಲೆಗು ಅವಳು ಒಂಜಿ ಸಮಸ್ಯೆ ಬರ್ಕೊಂಡು ಇದು ಎಂಚಿನ ಅಂತ ಗೊತ್ತಾಪುಜೆ. ಆಪತ್ತ ಕನ್ಪೊಂಡು ತೊಂದರೆ ಹಾಕೊಂಡು ಕುಟುಂಬ ತೊಂದರೆ ಹಾಕೊಂಡು ಪೆತ್ತ ಗಂಜಲಿಗೆ ತೊಂದರೆ ಆಂಡು ಇದು ಏನ ಅಂತ ಗೊತ್ತಾಪುಜಿ. ಆದಾಗ ಮೂಲು ಬಲ್ಯಾನ ಬಲಿನದ ಪ್ರಾಮುಖ್ಯತೆ ಬರ್ಪುಂಡು. ಅದಾಗ ಬಲ್ಯ ಬರ್ಪೆ ಅವನ ಚಾವಡಿಗೆ ಲೆಪ್ಪುವರು ಪೂರ ಪಾರ್ಥ ನೋಡು ಸಾಮಾನ್ಯವಾಗಿ 90% ಬಂದ್ಬೇಕು. ಆತ ಪಾರ್ಥ ನೋಡಲ್ಲ ಹಿಂಚಿನೇ ಸ್ಥಿತಿ ಬರ್ಕೊಂಡವು. ಯಜಮಾನೆ ಚಾವಡಿದಗ್ ಬಲ್ಯನ ಲೆಪ್ಪಡವೆ ಎಂಚಿನ ಗೊತ್ತಾಪುಜಿ ಒಂಜಿ ರಾಶಿ ದೀಲ ಸಾರಿದೀಲ ಬಂದ ರಾಶಿ ದೀಲ ಅಂತ ಸಾರಿದೀಲ ಅಂತ ಬಂತೇರು. ಅದಾಗ ದೈವ ಏರು ಪಂಪಿನ ಒಂಜಿ ಗೊತ್ತಾಪುಂಡು. ಅದಾಗ ಏರು ಬೈದೆ ಎಂದು ಗೊತ್ತಾಪುಂಡು. ಅದಾಗ ಗೊತ್ತಾಪುನ ಮಾತ್ರ ಈ ನಂಬುನ ಅನಿವಾರ್ಯತೆನೆಲ್ಲ ಏಪಂತೆ ಬಲ್ಲೆ ಏಪಂತೆ ನಂಬೋಡು ಅಯ್ ನಂಬುವೆ. ಈ ನಂಬಿಕದ ಒಂಜಿ ಕತೆ ಬಿಟ್ಟುಂಡು ಅಲ್ಪ ಕತೆ ಹಾಕೊಂಡು ಎಂಚ ನಂಬಿ ಎಂಚಿನ ಬಂದದು. ಈ ಕತೆ ಬಾಯಿ ಹಿಡ್ದು ಹೋದು ದುಂಬಗ ಪಾರ್ಧನವರು ಕೊಡು ಬರ್ಕೊಂಡು ಸಾಮಾನ್ಯ ಪೂರ ಪ್ರಾರ್ಥನೆ ತೂನಾಗ ಇದೇ ರೀತಿ ಬರೋದುಂಡವು. ದೇವನ ನಂಬುವರು ದೈವ ನಂಬಿಕೆದ ಕತೆ ಬರ್ಕೊಂಡು ಕೊಡೆಕವು ಕಡೆಕ್ ಪ್ರಾರ್ಥನ ರೂಪಡು ಬರ್ಕೊಂಡು ಮೂಲು ಬಲ್ಮೆದ ಬಲ್ಲೆ ಪ್ರಾಮುಖ್ಯತೆ ಉಂಟು. ಈ ದೈವ ಏರು ಐನ ಗುರ್ತ ಬತ್ತೋಡೆ ನಾಡು ಬತ್ತೋಡು ఆయన ಬಣ್ಣ ಹೆಂಚಿನ ఆయన ಆಕಾರ ಹೆಂಚಿನ ಮಲಮಲ ಆಕಾರ ದೈವಲ್ಲ ಇಲ್ಲಿಲ್ಲ ಆಕಾರ ದೈವಲ್ಲ ಏರವು ದೇವದ ಸ್ಥಾನವು ಸ್ವಕ್ಷೇತ್ರವು ಹಾಕುವೆ ఆయన ಲಕ್ಷಣ ಹೆಂಚಿನ ಆಯೆ ಹೂ ಪಂಚಭೂತಗಳನ್ನು ಪ್ರತಿನಿಧಿಸುವೆ ಅಂತ ಬಂದದ್ದು. ತೂನ ನೀರ್ನ ವೈನ್ ಪ್ರತಿನಿಧಿಸುವ ಪಂಚಭೂತಲೇನು ಒಕ್ಕ ಈ ಪ್ರಾಚೀನವಾಯಿನ ನಂಬಿಕೆಲು ಕ್ಷೇತ್ರದ ಬಗ್ಗೆ ನಂಬಿಕೆಲು ಅಷ್ಟಮಂಗಲ ಪ್ರಶ್ನೆ ಪೂರ ಬರ್ಕೊಂಡು ಭಂಡಾರದ ಎಲ್ಲಿತ್ತಿನ ಮಾಡ ಗುದ್ದು ಬರ್ಕೆ ನೆತ್ತ ಪೂರ ವಿಷಯಲು ಆ ದೈವ ಏರುಂಬೆ ಪಂಡಿಯೊಕ್ಕ ಬರ್ಕೊಂಡವು. ದೈವ ಬೈದಿನ ದಿಕ್ಕು ಬತ್ತಿನ ಆಪತ್ತು ಇದನ್ನು ಪೂರ ರಾಶಿ ಫಲದ ನಿತ್ತು ಸಮೀಕರಣ ಮತ್ತು ತೋಜಡಪನೆ. ದೈವದ ಲಕ್ಷಣ ಆಣ ದೈವನ ಹೊಣ್ಣ ದೈವನ ತಗೆದಂಗಡೆ ದೈವಲ ಅಣ್ಣೆ ಮೆಗ್ಗಿ ನಂಕೆಲ ಬಂಟೆನ ಕೆಲಸದಾಳ ನಿತ್ತು ಜಾತಿದಾನ ತಿತ್ತು ಜಾತಿದಾನ ಓ ದೈವ ಇಂದು ಆಯ್ತ ಲಕ್ಷಣ ಕೊಡತ್ತಾ ಅವು ಬಲ್ಮೆಡು ಅಯೇ ತೋಗ ಆಯ್ನ ನಮಗ ದೈವದ ಸ್ಥಾನೋಲು ಗುಂಡ ಮಾಡ ಗರಡಿ ಸ್ಥಾನ ದೇವಸ್ಥಾನ ಕಳ ಇಂದು ಓವು ಆಯ್ತಾ ಓವು ಸ್ಥಾನ ಅಂದವು. ನಂಬುನಂಚಿನ ವಿಧಾನವು ಬಲಿಭಾವ ಕೊರ್ಪುನ ನೇಮ ಅಯನ ಹೊಲಸರಿಯ ಬಂಡ್ಯ ಜಾತ್ರೆನ ಗೆಂಡನ ಇಂಚಿತ್ತನ ಬೇತ ಆಚರಣೆ ಗೋಂಟೆ ಗೋಪುನ ಮೀನ್ ಪತ್ತುನ ರಕ್ತಹಾರ ಅಗೆಲು ಗೊರ್ಪುನ ಕ್ರಮ ಇಂದು ಪೂರ ಪನ್ನಡಾಪಡು
ಈ ದೈವಂದು ಗುರುತಿಸಬೇಕ ಐತ ಸಂಬಂಧಪಟ್ಟನ ಈಗ ಬಲಿ ನೇಮ ಕೊರ್ಪನ ನೇಮ ಕೊರ್ಪನ ಆಯನ ಮಲ್ಪನ ವಲಸರಿಯ ಬಂಟಿಯ ಏನ ಅಂದ್ ಗೊತ್ತಾವಡದ ಅವು ಪೂರ ಪನ್ನಡ ಆಯ್ತ ಪರಾಕ್ರಮ ದೈವದ ದುಂಬುದ ಕಥೆಗಳು ದಂತ ಕಥೆಗಳು ಇತ್ತಲ್ಲ ಪುರಾಣ ಸಂಬಂಧಪಟ್ಟ ಕಥೆಗಳು ಐತಿಹಾಸಿಕ ಕಥೆಗಳು ಇದು ಪೂರ ಆ ದೈವನು ಉದಿಪನ ಕಾಲೊಡೆ ಒಗ್ಗೋಡ ಕಲ್ಲೂರು ಟಿ ಕಲ್ಕುಡ ಪಾರ್ದನುಡು ಕಾರ್ಲದ ಭೈರವ ಸುಡೇರು ಕಲ್ಲೂರು ಟಿ ಬೊಕ್ಕ ಕಲ್ಕುಡನ ಕೈಲ ಕಾರ್ಲ ಕರ್ತದು ಪಾಡ್ದು ಕಲ್ಲೂರು ಟಿ ಮೆಕ್ತಿ ಬತ್ತದಿಂದ ತೂದು ಕಡೆಕ್ ಅಕು ರಡ್ಡು ಜನಲ ಕಾಯನ ಗುಡ್ದು ಮಾಯಗು ಓದು ಬೊಕ್ಕ ಭೈರವ ಸುಡಗ್ ಆಪತ್ತನ ಕನ್ಪೇರು ಕಲ್ಲೂರು ಟಿ ಕಲ್ಕುಡ ದೈವಲು ತಗೆತಂಗಡಿ ದೈವಲು ಕಾಯಬುಡ್ದ ಮಾಯ ಬಟ್ಪನ ತುಂಬು ಬಡಕಾಯಿ ಗಂಗೆಗೆ ಬತ್ತದು 30 ದಿನ ಕುಲ್ಲುದು ತೀರ್ಥ ಮೀದು ಬೊಕ್ಕ ವೇಣೂರದ ಮಹಾದೇವರನ್ನ ಅಂಕಣಗು ಪೋದು ಅಕಲು ಮಾಯಗು ಸಂದು ಬೇರು ಅಲ್ತ ಬೊಕ್ಕ ಕಾರ್ಲಗ್ ಬತ್ತದು ಭೈರವ ಸುಡೇರಗ್ ಆಪತ್ತನ ಕನ್ಪೇರು ಆಪತ್ತು ಬಂಡ ಮಲ್ಲ ಆಪತ್ತನ ಕನ್ಪೇರು ಅದಾಗ ಕಾರ್ಲದ ಭೈರವ ಸುಡೇರು ದಾನಿ ಸೋಗ ಮಾಯ ಪನ್ಪೇರು ಬಲ್ಲೆಯ ಬಲ್ಮನೋಡು ಕೇನೋಡು ಪನ್ಪೇರು ಬಲ್ಲೆಯ ನೋಟ ನಿರ್ಮಿತ ತೋಡು ಪನ್ಪೇರು ಬಲ್ಲೆಯನ ಲೆಪ್ಪೇರು ಚಾವಡಿ ನಡುವರ ಕುಳ್ಳೇರು ರಾಸಿ ಮುಟ್ಟುದು ಕಾಣಿಕೆ ದೀದು ಪನ್ಪೇರು ಪಾಡ್ದಿ ರಾಶಿಗೆ ಪನ್ಪೇರು ಜೋಗೊಡು ಈರು ಪೊನೆತಾರು ಮಾಯಡು ದೈವ ಪೊನೆತಿನ್ ತೋಜುಡು ಈರು ಜೋಗೊಡು ತೊಂದರೆ ಕೊಡ್ತಾರು ಮಾಯಡು ತಗೆತಂಗಡಿ ದೈವಲು ಬತ್ತದು ಈರೇನು ಪೊನೆ ತೊಂದುಂಡು ಅಂತ ಪನ್ಪೇರು ಬಲ್ಲೆಯರು ಪನ್ಪೇರು ಅವೇ ಬೊಕ್ಕ ಕಲ್ಕುಡ ದೈವಲು ಉಬಾರ್ಗ ಪೋಪ ಉಬಾರ್ ಕಡಪಗು ಪೋಪ ಕಡಪಗು ಪೋನಾಗ ಅವಳು ಕುಂಜೆ ಪನ್ಪನೆ ಕುಂಜೆ ಮೂಲೆ ಪನ್ಪನ ಇಲ್ಡೆ ಆಯ್ ಓಡ ಬಿಡ್ಪುನಯೆ ಓಡನು ಹುಡ್ಪುಜೆ ಈ ದೈವಲಕ್ಕೆ ಏನಾಗಲ್ಲ ಆಯರಿಗೆ ಹುಡುಪುಜೆ ಅದಾಗ ಮನದಾನಿ ತೂನಾಗ ಆಯ್ನ ಓಡನೆ ಆಳದುಕೊಂಡು ಆಯ್ಗೆ ಪೋರಾಪುಜಿ ಮಲ್ಲ ಆಪತ್ತು ಬರ್ಕೊಂಡ ಆಯೆ ಅಲ್ಪಲ ಬಲ್ಲೆ ಬಲ್ಮೆಡ್ ಕೇನ್ವೆ ಒಂದು ದಾನೆ ಸೋಗ ಪಂಡದು ಮನದಾನಿ ಬಲ್ಲೆಯ ಬಲ್ಮೆಡ್ ನೋಟ ನಿಮಿತ್ತ ತುನಗ ತೋಜಿದ್ ಬತ್ತಂಡು ಕಡಪೋಗ ತಗೆ ತಂಗಡಿ ಸತ್ಯಲು ಬೈದೇರು ಕಡಪೋಗ ತಗೆ ತಂಗಡಿ ಸತ್ಯಲು ಬೈದೇರು ಓಡ ಬುಡಿಯರೆ ಪನ್ನಗ ಓಡ ಬುರ್ತಿಜ ಓಡ ಬುಡಿಯಿಂದ ತಪ್ಪಗು ಮೆಲ್ಪರೆ ಪಂಚಾಂಗ ಕಡಪುಡು ಪುಣ್ಯ ಕಟ್ಟೊಡು ಅಡಿ ಪಂಚಾಂಗ ಉಬಾರು ವೈಲಾರೆ ಕಟ್ಟೊಡು ವೈಲಾರೆ ಲೋಲರ್ ಆರ್ಲ ಕಟ್ಟೊಡು ಕಡಪೋಗು 7 ಕೋಲು ಮಾಡ ಕೊರೋದು ಗುಬ್ಬಿ ದೈವಂಗಳ ಬಲಭಾಗುಡ ನಿತ್ಯ ಪೂಜೆ ಪನ್ಪೇರು ಇಂದು ಬಲ್ಯಾರ್ ಪನ್ಪುನ ಕಾಲಿ ಬಲ್ಮೆ ದೀಪನ ಮಾತ್ರ ಆ ದೈವನ ಎಂಚ ಆರಾಧನೆ ಮಾಡ್ಕೊಡು ಆಯ್ಕೆ ಏನ ಕಟ್ಟದು ಕೊರಡು ಆಯ್ಕೆ ಎಂಚಿನ ಪರಿಹಾರ ಕೊರಡು ಪನ್ಪುನ ಬಲ್ಯಾರ ಪಂಡೆ ಬಲ್ಯಾರ ಪಂಡಿ ಪ್ರಕಾರ ಆತು ಪಾತೆರೆ ಕೇಂಡರೆ ಕಡಪು 7 ಕೋಲು ಮಾಲ ಅಡಿ ಪಂಚಾಂಗ ಕಡಪುರ ಕುಂಜ ಮೂಲೆ ಕಟ್ಟುವೆ ಕಡಪುಗು 7 ಕೋಲು ಮಾಡ ಕೊರಿಯರು ಇಂದು ಕಲ್ಲೂಟಿ ಕಲ್ಪುರ ಪ್ರಾರ್ಥನೆ ಬರ್ಕೊಂಡು ಒಂಜಿ ಭಾಗ ಇಂದು ಅವಳು ಎಂಚ ಬಲ್ಮೆದ ಬಲ್ಲೆ ಆ ಸತ್ಯಲೇನು ನಾಡದು ಬತ್ವೆ ಸತ್ಯలను ತೋಜಾದ ಕೊರ್ಪೆ ಪಂತೇನೆ ಅಂಚನೆ ನನೊಂಜಿ ಬಾರಿ ಪುದರ್ಪೊತಿನ ಪ್ರಾರ್ಥನೆ ಪಂಡ ಮಂತ್ರ ದೇವತೆದ ಪ್ರಾರ್ಥನೆ ಮಂತ್ರ ದೇವತೆಯನ್ನು ಕಾಂತು ವೈದ್ಯ ಪನ್ಪುನಯ ಕೇರಳ ಹೊಡ್ದು ಪತೊಂದು ಬರ್ಪೆ ಆಯ್ ಊರು ದಾಯಕನ್ಪೆ ಪಂಡ ಅಲ್ಪ ಕಾಂತು ವೈದ್ಯನ ಊರುಡು ಕಲ್ವೆರ್ನ ಕಾಟ ಜಾಸ್ತಿ ಹಾಕೊಂಡು ಅಂಚಾದು ತಂತಿರುಳ ಲೆತೊಂದು ಬರ್ಪುನ ಆ ದೈವನು ಕನ್ಪೆ ಅಂಡ ಆ ದೈವ ಮಂತ್ರ ದೇವತೆ ಕಂತದ ಊರುಡು ಅವು ಬಾರಿ ಪುದರ್ಪೋನಗ ಕಟ್ಟೆ ಮಾರ್ದ ಅರಸಲೆಗ್ ಅವು ಆಪಿಚಿ ಅಂಚಾದ ಅವಳು ಏನ ಪನ್ಪೇರು ಬಂಡ ಕಾಂತು ಬೇದಿಯನ್ ಲೆತ್ತದು ಆಯ್ನ ನೆರ್ದು ಆಯ್ನ ಊರುಡ್ದು ವಿದಾಯ ಪಾಡ್ಬೇರು ಈ ದೈವ ಬೋಡದ ಆಯ್ನ ಊರುಡು ವಿದಾಯ ಪಾಡ್ಬೇರು ಕಾಂತು ಬೇದಿಯನ್ ಅದಾಗ ಮಂತ್ರ ದೇವತೆ ಒಂಜಿ ಪೊಣ್ಣ ಎಲ್ಲಿ ಪೊಣ್ಣನ ಉರು ಅದು ಬತ್ತದು ಕಾಂತು ಬೇದಿಯಡ ಪನ್ಪಲು ಯಾನು ಅಕ್ಲಿ ಪಾರ ಪಾಡ್ವೆ ಇದಾಲ ಪೂರ್ಣ ಬಡ್ಚಿ ಪಂಡದು ಕಾಂತು ಬೇದಿಯರ ಪನ್ಪಲು ಒಂಜಿ ದಿನ ಬಯ್ಯಡು ಈ ಮಂತ್ರ ದೇವತೆ ಕಟ್ಟೆ ಮಾರದ ಜನನಗು ಹೋಗ್ಬೋದು ಅವು ಪಾದ ನಿಂಚ ಬರ್ಕೊಂಡು ಬಯ್ಯದ ಪರಿಣಾಮ ಎತ್ತೊಂದಲು ಕಟ್ಟೆ ಮಾರದ ಜನನಗು ಪೊಗ್ಗ್ಯಾಲು ಪಶುಗು ಪಾರಪಾಡ್ಯಾಲು ಮಾನ್ಯತ ದುರ್ಬಲ ಮಾನ್ಯಲು ಜನಕುಲಗಳ ಪಶುಗಳ ಪಾರಪಾಡ್ಯಲು ಆತನ ಬರ್ತುಗು ಚಾವಡಿಗೂ ಬಲ್ಯಾನ ಲೆಪ್ಪದೇರು ಬಲ್ಯಾನ ಲೆತ್ತದಿರಾದಾಗ ಏರು ಕಟ್ಟೆ ಮಾರದ ಅರಸಲು ಕರಿಯ 10 ದಿನ ಮನೆಟ್ಟು ಒಳ್ಳಿದ ಇಡೆ ಸರಿಗೆದ ಕವಡೆ ದೀದು ಇಂದು ಒಂಜಿ ಸಾಹಿತ್ಯದ ಅಲಂಕಾರ ತುಳುತ
ಕರಿಯ ಕತ್ತದಿನ ಮನೆಟ್ ಕಪ್ಪು ಮನೆಟ್ ಒಳ್ಳಿದ ಸರಿಗ ಲೆಕ್ಕಂತಿನ ಕವಡಿನ ದೀದ್ ಒಂದು ಸಾಹಿತ್ಯದ ಒಂಜಿ ಪ್ರಕಾರ ತುಳು ಒಂಜಿ ಪಾತೆರ ಪಂಡೇರು ಕಾಂತು ವೈದ್ಯನ ದೈವ ಕಟ್ಟೆ ಮಾರ್ಜನನಗ ಬತ್ತು ಬೊಗ್ಗುದುಂಡು ಪಂಡೇರು ಒಂದು ದಾನೆ ಕಲಾಮತಿಯಿಂದ ಪಂಡ ಅರಸು ಬಲ್ಯಾನ ಬರಿಯಡ ಪಂಡ ಬಲಿಂಬಾರ್ ತೂನಗ ಪಾಡಿ ಸಾರಿಗ್ ಪಂಡ ಬಲ್ಮೆಗ್ ತೂದು ಬತ್ತಂಡು ಮಂತ್ರ ದೇವತನ ಉಪದ್ರ ಪಂಡದು ಕಾಂತು ವೈದ್ಯನ ಊರಾಡ್ದ ಪಿದಾಯಿ ಪಾಡ್ಯಾದ ಆಯನ ಪಿರ ಬರ್ಕೆಗೆ ಲೆಬ್ದಾದ್ ಮಲ್ತಿ ತಪ್ಪು ಕ್ಷಮೆ ಕೆಂಡ ಮಾತ್ರ ಹಾಗೆ ಸೋಂಕಲಾಡಿ ಬರ್ಕೆದ ಪದ್ರಾಡಿ ಮುಡಿ ಕಂಡ ದೇವರನ ಪುದಾರಿಗೆ ಬುಡ್ಡು ಕೊರಡು ಆತ್ರ ಕ್ಷೇಮ ಉಂಡು ಇಜ್ಜಾನ ಕಟ್ಟೆ ಮಾರ್ದ ಅರಮನೆ ಸುಡು ಸೂಕರಿ ಮಲ್ಪೆ ಪಂಡದು ತೋಜುಂಡು ಪಂಡದು ಬಲ್ಯಾರು ಪಂಡ್ಯಾರು ಸೊ ಮಂತ್ರ ದೇವತೆನ ಪೂರ ಪ್ರತಾಪನು ಬಲ್ಯಾರು ಕಟ್ಟೆ ಮಾರ್ದ ಅರಸರಿಗೆ ಪಂಪೇರು ಅರಸನ ಕೇಂದ್ರ ಅಂಚನೆ ಐನ ಪಾಲನೆ ಮಲ್ಪೇರು ಪಂಪಿನ ಒಂದು ವಿಷಯ ನನ್ನ ಉಳ್ಳಾಲ್ತಿ ಪಾದ ಸುಮಾರು ಉಳ್ಳಾಲ್ತಿ ಪಾದ ಉಂಟು ಕಣಂತೂರದ ಒಕ್ಕ ಸಜೀಪ ಉಳ್ಳಾಲ್ತಿ ಒಕ್ಕ ಕುತ್ರೋಟು ಉಳ್ಳಾಲ್ತಿ ಸುಮಾರು ಪಾರ್ದನಗಳು ಉಂಟು నేను ಪೂರ ತೂನಗ ಐಟ್ ಒಂಜಿ ಪ್ರಾಮುಖ್ಯ ಪಾತ್ರ ಬರ್ಕೊಂಡವು ಅವು ತುಂಬೆ ಬಲ್ಯ ಐದಿ ಕೆಲ ಪಾರ್ದಿನ ಬಂಬೆ ಬಲ್ಯ ಐದಿನ ಪಂಪರು ಕೆಲವು ತುಂಬೆ ಬಲ್ಯ ಐದಿ ಉಂಟು ಉಳ್ಳಾಲ್ತಿನ ದೆಯ್ಯಾರು ಪಂಪರ ಉಳ್ಳಾಲ್ತಿ ದೆಯ್ಯಾರನು ಪೆಪ್ಪವನು ಈ ತುಂಬೆ ಬಲ್ಯ ಅಲ್ತಿ ತುಂಬೆ ಬಲ್ಯ ಅಲ್ತಿನ ಬೊಳ್ಳೊಟ್ಟು ಬಾರಿ ಬಲ್ಲಾಕುಲು ಒಂಜಿ ಮಾನಿನ ಕಟ್ಕೊಡ್ದು ಸೇವಕನ ಕಟ್ಕೊಡ್ದು ಲೆಪ್ಟಾದ ಕನ್ಪೇರು ಆ ಬಾಗಿಂಚೊಂಡು ಪಾರ್ದನದ ಒರುಂಬ ತಿಂಗಳು ಕರೀದು 18 ಪೂರ್ತಿಂಗಳು ನೆರೆ ಉಂಡು ಸಿರಿವುಳ್ಳ ಮೋನೆಡ್ ಪುಳಿವುಳ್ಳ ಬೇನ ತೋಜುಂಡು ಬೆರಿಟೆ ಭೀಮಪುತ್ರ ಬೇನ ತೋಜುಂಡು ದಿಂಜಿದ ಪೊಂಜವು ದಯ್ಯಾರೆಗ್ ವಿರಣ ಪೊಂಜವು ಪನ್ಪರು ಬಂಜಿದ ಬೇನೆಂದು ಪನ್ಪೇರು ಬೊಳ್ಳೊಟ್ಟು ಬಾರಿ ಬಲ್ಲಾಕುಲು ಒಂಜಿ ಮಾನಿನ ಲೆಪ್ಪವೇರು ನಾಡ ಜನಲಿಗೆ ಮಾನಿ ಕಡಪುವೇರು ನಾಡ ಜನಲಿಗೆ ಪೋಯಿ ಮಾನಿ ತುಂಬೆ ಬಲ್ಲೆ ಆಲ್ದಿಡ ಪನ್ಪೆ ಆತು ಪಾತೆರ ಕೇಂದು ತುಂಬೆ ತೆನ್ಕಾಯಿ ಇಲ್ಲು ಬುಗ್ಗುವಾಲು ಬುಳ್ಳಿದ ಗೆಜ್ಜೆತಿ ಪತನುವಲು ತುಂಬೆ ಉದೇತ ಎಣ್ಣೆ ಪತನುವಲು ದುಂಬುಡು ತುಂಬೆ ಬಲ್ಲೆ ಆಲ್ತಿ ಪಿರೋಡು ಪೋಯಿ ಮಾನಿ ನಾಡು ಜನಲಿಗೆ ಬೀದರು ಕೂಟಾಜ ಜನನಂಗ್ ಬತ್ತು ಬೊಗ್ಗುವೇರು ಬಂಜಿನಾಲ ಮೋಲಿನ ತುಂಬೆ ಬಲ್ಲೆ ಆಲ್ ತುಯ್ಯಲು ದೆಯ್ಯಾರು ಪನ್ಪೆರು ಓ ತುಂಬೆ ಬಲ್ಲೆ ಆದಿ ಕೇಂಡನ ಯಾನು ಬಾಳುಜಿ ಯಾನು ಬದುಕುಜಿ ತುಂಬೆ ಬಲ್ಲೆ ಆದಿ ಪನ್ಪಲು ಕೋಟೆಡೆ ಮಗಳೇ ಬಾಮೇಡೆ ಹತ್ತರ ದರ್ಪದಳು ಗೆಲಿಕೆ ಕಟ್ಟದರು ಕರ್ದಗೆ ಎಣ್ಣೆ ಪೂಜೆಗಳು ಶೀಲಗು ಜತ್ರಗು ದೆಯ್ಯಾರು ಎಣ್ಣೆ ಪೂಜೆಗಳು ತುಂಬೆ ಬಲ್ಯಾದಿ ಶೀಲಪೊಯ್ ಬಾಲೆನ ಮೇಲಾರ ಕೊಂಡು ಬರುವಳು ಎಂದ ಕಾರಿದ ಬೊಂಡ ಕಡ್ತದ ಬಾಲೆ ಕುಮಾರನು ಬಾರಿ ಶುದ್ಧ ಮಲ್ತದು ಓಳು ಬಂದದು ಪಾಲಿಡ್ಕೊಂಡತಾಳು ಪೆದ್ದಾಯಿ ತೇಜ ಬಾಲನ ಬೊಳ್ಳೊಟ್ಟಿ ಬಾರಿ ಬಲ್ಲಾಕುಳೆ ಕೊರ್ಪಾಲು ಸೊ ನೆಟ್ ಇಡೀ ಪಾದನೋಡು ತುಂಬಾ ಬಲ್ಯಾದಿ ಎಂಚ ತನ್ನ ಕೆಲಸ ಮಲ್ದವಳು ತಾನ ಬರ್ಪಿನ ಅಲ್ಲಿ ಕೂಟಾಜಿ ಜನನಿಗೆ ಬತ್ತದು ಅಲ್ತ ಬೊಕ್ಕ ನಾಡಿ ನರಂಬು ತೂದು ಅಲೆನ ಇಂದ ಬಂಜಿದ ಬೇನತ್ತ ಬಾಲದ ಬೇನ ಪಂಡದು ಪೆದ್ಭಾವನ ಅಲ್ತ ಕ್ರಮ ಪೆದ್ಭಾವನ ವ್ಯವಸ್ಥೆಲ್ಲ ಹಾಲು ಪೂರ ಮಲ್ಪರು ಕಿರ್ಕೆ ಕಟ್ಟ ದಿನ ಆ ಪೂರ ವ್ಯವಸ್ಥೆ ಹಾಲು ಮಲ್ಪನು ಹಾಲು ಬನ್ನಾಗ ಗೆಜ್ಜೆ ತಿನ್ನ ಕೈಟ್ ಬತ್ತೊಂದು ಬರ್ಪೋಲು ಉದ್ರೆ ಜಿಂಕೆದ ಎಣ್ಣೆ ಬತ್ತೊಂದು ಬರ್ಪೋಲು ಇದು ಪೂರ ವಿವರಣೆ ನೆಟ್ಟು ಉಂಟು ಇಂದು ಕುತ್ರೊಟ್ಟು ಉಳ್ಳಾತಿ ಪಾತ್ರ ಉಂಟಲ್ಲ ಸೈಜ್ಕ ಉಳ್ಳಾತಿ ಪಾತ್ರ ಅಂಚನೆ ಬರ್ಕೊಂಡು ಮೂಲ ತುಂಬೆ ಬಲ್ಯ ದೀಪ ಅನ್ಬೋದು ತುಂಬೆ ಬಲ್ಯ ದೀಪ ಅಂತದು ಕಣಂತೂರು ದೇವಲು ಅಲ್ಪ ಅಲ್ಲ ಆಯನ ಅನಗ ಅಲ್ಪ ಒಂಜಿ ಹೇಳಿಕೆ ಕೊರ್ಪು ಅವು ತುಂಬೆ ಅಂಬೆ ಬಿತ್ತಲ್ದ ತುಂಬೆ ಬಲ್ಯ ದಿ ಕಾಡ ತಪ್ಪು ತೋಡ ನೀರು ಪಂಡದು ನಿಂಕಲ ಹಿರಿಯರ್ ಪಂಪ ನಾನು ಕೇಂಡೆ ಅಲ್ಪ ಒಂಜಿ ಹೇಳಿಕೊಂಡು ಅಂಬೆ ಬಿತ್ತಲ್ದ ಕುಂಭ ಬಲ್ಯ ದಿ ಪಂಡದು ಅಂಬೆ ಬಿತ್ತಲ್ ಪಂಡ ಅವು ಮಂಜೇಶ್ವರ ವರ್ಕಾಡಿ ಪ್ರದೇಶದ ಒಂಜಿ ಅವು ಪ್ರದೇಶ ಅಲ್ಪ ಇತ್ತೆ ಬಲ್ಯ ಜನಕಲು ಇಜ್ಜೇರು ಆದ ತುಂಬದ ಕಾಲೋಡು ಬಲ್ಯ ಜನಕದ ಅಲ್ಪನ ಇತ್ತೇರಿಗೆ ಅವುಲು ಮರ್ದ ಕೊರ್ಪ ಇಟ್ಟು ಭಾರಿ ಪ್ರಸಿದ್ಧವಾಯಿನ ಅಂಜಿ ಅವಳು ಮನೆತನಗೆ ಅಂಬೆ ಬಿತ್ತಿಲ್ಲ ಪಂಡದು ಅಲ್ಪ ಕುಂಭ ಬಲ್ಯ ಅಲ್ದಿ ಪಂಪ ತೋರ್ತಿತ್ತಲು ಆ ಕುಂಭ ಬಲ್ಯ ಅಲ್ದಿ ಈ ತುಂಬೆ ಬಲ್ಯ ಅಲ್ದಿ ಪಂಪನ ಅಲ್ಲ ಪುಳ್ಯ ಅದು ಕೊಡವು ಅಂಚ ಆ ಪ್ರದೇಶ ಇಡೀ ಬಲ್ಯ ಮರ್ದ ಕೊರ್ಪನ ಇಟ್ಟು ಬಲ್ಮೆದಿನ ಇಟ್ಟು ಒಂಜಿ ಪ್ರಸಿದ್ಧವಾಯಿನ ಒಂಜಿ ಪ್ರದೇಶ ಅಲ್ಪ ಜನಕುಲು ಇತ್ತೇರು ಪಂಪನ ಇಂದು ತೋಜಾ ಬರ್ಕೊಂಡು ಬಲ್ಯ ಜನ ಕೊಂಜೋನಕ್ಕು ಮರ್ದು ಕೊರ್ಪುನ ಇಟ್ಟು ಭಾರಿ ಪ್ರಸಿದ್ಧರಾಯಿನ ವ್ಯಕ್ತಿಲು ಇಂದು ತೋಜಾವ ಬಲ್ಯ ಜನ ಕುಟುಂಬ ಪದ್ಧತಿಗಳ ಅಂಚನೆ ಮದ್ಮೇದ ಬತ್ತಿವಕ್ಕ ಹಾಲು ತನ್ನ ಖಂಡನೆ ಈ ಮರ್ದು ಕೊರ್ಪುನಾಗ ತಾನು ಮರ್ದನ ಕಲ್ಪುನು ತಾನ ಮರ್ದರು ಕೊರ್ದು ಊರ ಜನಕುಲಗೂ ಪೂರ ಕೊರ್ದು ಐಟು ಒಂಜಿ ಪ್ರಸಿದ್ಧತನ ಬರ್ಪುನು ಇಂದು ಸಾಮಾನ್ಯವೈನ ಇತ್ತಿನ ಬಲ್ಯ ಜನ ಕುಟುಂಬ ಪದ್ಧತಿ ಇನಕಲ ಬಲ್ಯ ಜಾತಿ ಕೊಂಜೋನಕುಲು ಎಣ್ಣೆ ಮಲ್ಪನೋಡು ಲೇಹ ಮಲ್ಪನೋಡು ಘೃತ ಮಲ್ಪನೋಡು ಮರ್ದ ಮಾತ್ರ ತಯಾರು ಮಲ್ಪನೋಡು ಇನ್ನು ಪೂರ ಅಕುಲು ಪ್ರಸಿದ್ಧಿತನ ಪಡೆದಿದ್ದೇರು ಅಂಡ್ ಇತ್ತೀಚಿನ ದಿನೊಟ್ಟು ಈ ಪದ್ಧತಿ ಪೋಂದುಂಡು
ಇದ ಜನಾಂಗನೆ ಒಂಜಿ ಬೇತೆ ರೀತಿಡ್ ಪಂಡ ಅಕುಲು ಕೆಲಸ ಬೋಪುನ ಸರ್ಕಾರಿ ಕೆಲಸ ಬೇತೆ ಕೆಲಸ ಬೋಪೇರು ಅಂಚಾದ್ ಇತ್ತೆ ಈ ಪದ್ಧತಿ ಮರೆ ಒಂದು ಬರೊಂದುಂಟು. ನನ್ನ ಜಾರಂದಾಯ ಪಾರ್ದನೋಡು ಕೂಳೂರ್ಗ ಅರಸು ಬಲ್ವದ ಬಲ್ಯಾನ್ ಲೆತ್ತದು ಕೇನ್ವೇರ್ ಅನ್ಕ ದಾನಿ ಆಪತ್ತು ಬತ್ತಿನಿ ಪಂಡದು ಅವು ಜಾರಂದಾಯ ದೇವ್ಯ ಬತ್ತಿನಿ ಒಂದು ದಾನೆ ಕಲಾಮತ್ತ ಪಂಡದ ಬಲ್ಲೆ ನೋಟ ನಿಂಬದ ತೂನಗ ಬೂಡುಗು ಧರ್ಮ ದೈವ ಜಾರಂದಾಯ ಬತ್ತಿನ ಆಯ್ ಗೊತ್ತಾಪೋದು ಇಂದು ಬಲ್ಯಾಯನ ತನ್ನ ಬಲ್ಮೆಡು ಪನ್ಪುನಂಚ ಬೊಕ್ಕ ಇಂದೇ ಜಾರಂದಾಯ ದೈವ ತಜೆ ಮಾಡಿದ ದುಮ್ಮ ಪೂಜಾರನ ಇಲ್ಲದ ಪೆತ್ತ ಕಂಜಿರನ್ನು ಕಾಣೆ ಮಲ್ತಂಡ ಕಾಣೆ ಹತ್ತಿನ ಸಂದರ್ಭಗಳು ಬಲ್ಯ ನಿಮಿತ್ತಕ್ಕೆ ಏನಗ ದುಮ್ಮ ಪೂಜಾರಿಗೆಲ್ಲ ಈ ವಿಷಯವನ್ನು ಪಂತೀನಿ ಜಾರಂದಾಯ ಬೈರೇ ಪಂತನ ವಿಷಯನ ಪಂತೀನಿ ಅವು ಬಲ್ಮೆದ ಬಲ್ಯ ಕೊರಗತನೆಯ ಪಾರ್ದನೋಡು ಚೌಟರ ಹೆಸರು ಚೆನ್ನಯನ್ ಕೊರಗತನೆಯ ದೈವನು ಆರಾಧನೆ ಮಲ್ಪನ ಚೆನ್ನಯನ್ ಆಯನ ಬಂಧಿಸದೀಪೇರು ಅದಾಗ ಚೌಟರ ಹೆಸರ ಕುದುರೆ ಒರೆಸಾರಿಡ್ ಕುದುರೆಲೆಗ ಭಾರಿ ಸಮಸ್ಯೆ ಹಾಕೊಂಡು ಕೆಲವು ಕುದುರೆ ಸೈಪ ಅದಾಗ ಚೌಟರ ಹೆಸರು ಬಲ್ಯನ್ ಲೆತ್ತದಕ್ಕೆ ಎನ್ನಗ ಇಂದು ಕೊರಗತನೆಯ ದೈವದ ಕಾರಣಿಕ ಪಂಡದ ಪನ್ಪೇರು ಬೊಕ್ಕ ಚೌಟರ ಹೆಸರು ನಂಪೇರು ಬೊಬ್ಬರೇ ಪಾರ್ದ ನಡುಲ ಈ ನಾಡ ಬಲ್ಯನ ಲೆತ್ತದು ಬಲ್ಮೆನಕ್ಕೆ ಎಂದು ಬೆರ್ಮೆರೆಗೆ ಮಾಡ ಮಲ್ತಿನ ಬೊಕ್ಕ ಒಬ್ಬರಿ ನಂಬುದಿನ ವಿವರಣೆಲ್ಲ ಬರ್ಬೋದು ಮೂಲು ನಾಡ ಬಲ್ಯ ಪನ್ಪನ ಒಂಜಿ ಉಲ್ಲೇಖ ಬರ್ಬೋದು ಅಂಜನೆ ಕುಪ್ಪೆ ಪಂಜೂರ್ಲಿ ಪಾದ ನೋಡು ಗಟ್ಟ ಜತ್ತದ ಬತ್ತಿನ ಪಂಜೂರ್ಲಿ ಅವು ಬೊಮ್ಮನ ಬಾರಿ ಬಳ್ಳಲಾಗ ಉಪದ್ರ ಕೊರ್ನಾಗ ಆಪತ್ತಿನ ಕೊರ್ನಾಗ ಚಾವಡಿಗೆ ಬಲ್ಯನ ಲೆತ್ತದ ಕೇಳುವೆ ಈ ಬಲ್ಯನ ಉದರೆ ಬರ್ಪುನ ಉಲ್ಪ ಅವು ಬಂಗಾಡಿದ ಮಟ್ಟು ಬೀರಣ್ಣ ಬಲ್ಯ ಪಟ್ಟದು ಮೇಲು ಬಂಗಾಡಿದ ಪುನಃ ಮಟ್ಟು ಬೀರಣ್ಣ ಬಲ್ಯನ ಲೆತ್ತದು ಸಾರಿದೀದ್ ಬಲ್ಮೆ ಕೇಂಟರು ಅಯೇ ಕುಪ್ಪೆ ಪಂಜೂರಿನ ವಿಷಯ ಪಂತಿನಿ ಪಂಪನ ಕುಪ್ಪೆ ಪಂಜೂರ್ಲಿ ಪಾರ್ದನೋಡು ಉಂಟು ಅಂಜನೆ ಸಿರಿ ಪಾರ್ದನೋಡು ಸಿರಿನ ಮಗೆ ಕುಮಾರೆ ಅಯ ಪುಟ್ನಾಗ ಜಾತಕ ತೂಪನು ಕುಮಾರನ ಮೋನೆ ತೂಂಡ ಅಜ್ಜೇರು ಬಿರ್ಮಾಳುವರೆ ಸೈಪೇರು ಪಂಪಿನ ಮಾಹಿತಿನೆಲ್ಲ ಬಲ್ಯಾಯನೆ ಕೊರ್ಪನು ಈ ಸಿರಿ ಪಾರ್ದನೋಡು ಸುಮಾರು ಸಿರಿ ಆವೃತ್ತಿಲುಳ್ಳು ಇಟ್ಕೂಲ ಬಲ್ಯಾಯ ಜನಾಂಗ ಪಂಪಿನ ವಿವರಣೆ ಬರ್ಕೊಂಡು ಪೆರ್ಮಳೆ ಬಳ್ಳಾಲ ಸಂದಿಡಿಲ್ಲ ಪಡುಮಲೆ ಬಲ್ಲಾಳಗ್ ಮಧ್ಯಾಹ್ನ ಹೊರತು ಒಂಜಿ ಭಯಂಕರ ಕನಗಟ್ಟುಂಡು ಈ ಕನತ ಬಗ್ಗೆ ತಿರುಡು ಪಂಡದು ಮಟ್ಟು ಬೀರು ಬಲ್ಯಾಯನ್ ಬುದ್ಧಿಯಂತನ ಕಟ್ಕೊಡುದು ಬೀಡು ಬೊಮ್ಮೆಯನ್ಲ ಬೊಕ್ಕ ಚಾವಡಿ ಸಂತನ್ನ ಬಂದು ಬುದ್ಧಿಯಂತರನ್ನ ಕಟ್ಕೊಡುದು ಲೆಬ್ಡಾದ್ ಮಟ್ಟು ಬೀರಣ್ಣ ಬಲ್ಯಾಯನ್ ಇದ್ರ ಬಗ್ಗೆ ವಿವರಣೆಗೆ ಏನು ಬೇರು ಅದಾಗ ಮಟ್ಟು ಬೀರಣ್ಣ ಬಲ್ಯಾಯೆ ಅಲ್ಲೋ ಏರಾಜೆ ಬೀಡುದುಂಡು ಆ ಬೂಡು ಹಾಳದ್ ಪೋತಿನ ಅವು ಕಂಪ್ಲೀಟ್ ನಿಗಿದು ಪೋತಿನ ಐನ ಪುನಃ ನಿರ್ಮಾಣ ಮಲ್ಕೂಡು ಪಂಪಿನ ವಿವರಣೆಯನ್ನು ಪರ್ಮಲೆ ಬಲ್ಲಾಯ ಸಂದಿಡು ಬರ್ಕೊಂಡು ಮೂಲು ಏರಾಜೆ ಬೂಡು ಗೂರ್ದು ಪೋತುಂಡು ನೀರದಾಗ ವೇಳೆ ನಿಗಿತ ಬತ್ತಂಡು ಮೂಲು ಮೂಜಿನೇತ ಭಾಗತರಾಟ ಉಂತುದುಂಡು ಅಂಚಿನ ಪುರ ವಿವರಣೆ ಅಲ್ಪ ಬರ್ಕೊಂಡು ಐನ ಕೂಡ ಮರು ನಿರ್ಮಾಣ ಮಲ್ಪನು ಈ ಪರ್ಮಲೆ ಬಳ್ಳಾಳೆ ಬಲಿಮದ ಬಲ್ಯಾಯನ ಮಾಹಿತಿ ಮುಟ್ಟ. ಸೊ ಇಂದು ಪೂರ ಇಂದು ನಾನು ಕೆಲವು ಉದಾಹರಣೆ ಕೊಡ್ತೀನಿ. ತುಳುನಾಡಿನ ಬಹುತೇಕ ಪಾಡ್ದನಗಳು ಬಲಿಮೆ ಬಲ್ಯಾಯನ ಉಲ್ಲೇಖ ಉಂಟು, ಮಾಹಿತಿ ಉಂಟು. ಊತದ ದೈವದ ಉದಿಪು ಆಯ್ತ ಪ್ರಸರಣ ಆಯ್ತ ದುಂಬುದ ಪೂರ ನಡವಳಿಕೆ ಇದು ಪೂರಲ ವಿಷಯಡು ಬಲ್ಮೆದ ಬಲ್ಲೆ ಬರ್ಪೆ ಇಂಚಿನ ಈ ಬಲ್ಲೆ ಜನಾಂಗ ಬಲಿಮದ ಬಲ್ಲೆ ಜನಾಂಗ ತುಳುನಾಡದ ಒಂಜಿ ಬಾರಿ ಉಗರ್ತೆ ಬೋತಿನ ಜನಾಂಗ. ಇನ್ನೇನು ತುಳುನಾಡದ ತುಳು ವಿದ್ವಾಂಸರು ಗಮನಿಸಡು ಬೊಕ ಅಕುಲು ನೆತ್ತ ಬಗ್ಗೆ ನಮತಾತು ಸಂಶೋಧನೆ ಮಲ್ಪುಡು ಪಂಪಿನ ಎನ್ನ ಒಂಜಿ ವಿಜ್ಞಾಪನೆ. ಈಗೇನದ ಪೊಲಪುಡು ಸೇರ್ದಿನ ಪೂರ ಭಿನ್ನರ್ಗಲ ಬೊಕ್ಕ ಇದನ್ನ ಸಂಯೋಜಕಗಲ ಎನ್ನ ಉಡಲ್ದಿಂಜಿನ ಸೊಲ್ಮೆಲು ನಮಸ್ಕಾರ. ಶಕ್ತಿ ಇತ್ತಿನಾಯೇ ಬಲ ಇತ್ತಿನಾಯೇ ಬಲ್ಯಾಯೇ ಪಣೊಂದು ಬಲ್ಯಾಯ ಜನಾಂಗದ ಮೂಲ ಅವು ತುಳುನಾಡು ಪಸರಿಸಾಯಿನ ಬಗೆ ಐತ ಬೇತೆ ಬೇತೆ ಜನಾಂಗಲು ಕಸುಬುಲು ನೆಕ್ ಸಂಬಂಧಪಟ್ಟಿನಂಚಿನ ಶಾಸನ ಪಾಡ್ದನಲು ಬಲ್ಮೆ ಬೊಕ್ಕ ದೈವಲನ ಸಮೀಕರಣ ಇಂಚ ಮಸ್ತ್ ಮಾಹಿತಿಲೆ ನೆಂಕ್ಲೆಗ್ ಬಾರಿ ಪೊರ್ಲುಡು ತೆರಿಪಾದು ಕೊಡ್ತಾರೆ ಸರ್. ಸೊಲ್ಮೆಲು ಇರೆಗ್ ನನ ದುಂಬಗ್ ಪಾತೆರ ಉಲ್ಲೆರ್ ಮಲ್ಲ ಬಿನ್ನೆರಾದ ಬೈದ್ಯನಂಚಿನ ಜೇಸಿ ಚಿತ್ತರಂಜನ್ ಶೆಟ್ಟಿ ಮೇರೆ ಪ್ರಸ್ತುತ ಕಾರ್ಲದ ಜೇಸಿ ಆಂಗ್ಲ ಮಾಧ್ಯಮ ಶಾಲೆದ ಅಧ್ಯಕ್ಷರಾದುಲ್ಲೆರು. ಜೆಸಿಐ ಇಂಡಿಯಾ ನೆತ್ತ ಪೂರ್ವ ವಲಯಾಧ್ಯಕ್ಷರು ಅಂಚನೆ ಜೆಸಿಐ ಕಾರ್ಕಳ ನೆತ್ತ ಪೂರ್ವಾಧ್ಯಕ್ಷರಾದಲ ಕಾರ್ಯನಿರ್ವಹಿಸಾಯಿನಾರು.
ಸುಮಾರು 2,000 ಹೆಚ್ಚು ತರಬೇತಿ ಕಾರ್ಯಕ್ರಮಗಳನ್ನು ಆಯೋಜನೆ ಮಲ್ತಿನಂಚಿನ ಓರ್ವ ಅನುಭವಿ ಸರ್ ಕಾರ್ಯಕ್ರಮದ ಬಗೆಟ್ ಇರನ ವಿಚಾರಗಳನ್ನು ಎಂಕುಲೊಟ್ಟುಗು ಪಟ್ಟನೋಡು ಪಂಡದು ಕೇನೊಂದುಲ್ಲ. ಬಾರಿ ಪೊರ್ಲುದ ಕಾರ್ಯಕ್ರಮಡು ಎಂಕೊಂಜಿ ಅವಕಾಶ ಕೊರ್ನೇಕ್ ಇನ್ನಿತ ಕಾರ್ಯಕ್ರಮ ಸಂಯೋಜನೆ ಮಂಚಿನ ಚಿತ್ತಿನ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಅಂಚನೆ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜು ಮಗಳಿಗೆ ಪೂರ ಒಂಜಿ ಅಭಿನಂದನೆಯನ್ನು ಸಲ್ಲಿಸೋದಿಲ್ಲ. ಅಂಚನೆ ಈ ಕಾರ್ಯಕ್ರಮಗೂ ಏನನ್ನು ಬಿನ್ನಿರಾದ ಲೆತ್ತಿನಂಚಿತ್ತಿನ ರಾಹುಲ್ರಾಗ ಎನ್ನ ಬಗ್ಗೆ ಮಾಹಿತಿ ಕೊರಿನಂಚಿತ್ತಿನ ಡಾಕ್ಟರ್ ಮಾಧವ ಮೂಡುಕೊಣಾಜ ಮೆರೆಗ್ಲ ವಂದನೆಯನ್ನು ಸಲ್ಲಿಸೋದಿಲ್ಲ. ಎಲ್ಯ ಇಪ್ಪುನಾಗ ಎನ್ನ ಪಪ್ಪ ಪನೊಂದಿತ್ತರು ಕೆಲವು ಭೂತಲ್ನ ಜಾಗದ ಮತ ವಿಚಾರವನ್ನು ಬಲ್ನಾಗ ಅದಾಗ ಬಲ್ಯಾಯರನ್ನು ಲೆಪ್ಪದ ಪ್ರಶ್ನೆ ದೀತೀನಿ ಪಣದು ಅಂಡ ಬಲ್ಯಾಯರ್ನಗಲ್ನ ಪರಿಚಯ ಎಂಕ ಆ ಪೊರ್ತುಗು ಇತ್ತೀಜಿ ದಾಯಕ ಪಂಡ ಆ ಪೊರ್ತುಗು ಭಟ್ರರಗಲು ಜ್ಯೋತಿಷ್ಯ ಪನೊಂದಿತ್ತರು, ಭಟ್ರನಗಲ್ ಜ್ಯೋತಿಷ್ಯಕ್ಕೆ ಏನೊಂದಿತ್ತರು. ಅಂಚನೆ ಎಂಕಲ್ನ ಕಾರ್ಲದಲ್ಪಲ ಬಲ್ಯಾಯರ್ನಗಲು ಬಾರಿ ಅಪರೂಪ. ಕುಡ್ಲಾಗ ಬಂದಾಗ ಒಂಜಿ 2-3 ಕಡೆಟ್ ಬಲ್ಯಾಯರ್ನಗಲ್ನ ಪರಿಚಯ ಆದಿತ್ತು. ಅಂಚನೆ ಯಕ್ಷಗಾನ ಕ್ಷೇತ್ರ ಒಂಜಿ ತಾರನಾಥ್ ಬಲ್ಯಾಯರ್ ಪಂಡ್ ಆರ ಬಾರಿ ಪುದರ್ ಇತ್ತು. ಅಂಚ ಆ ರೀತಿದ ಒಂಜಿ ಪುದರಕ್ಕೆ ಹೊರತು ನಿಮಿತ್ತ ದೀಪಿನ ಬಲ್ಯಾಯರ್ನ ಬಗ್ಗೆ ಹೆಚ್ಚಿನ ಮಾಹಿತಿ ಐತಿ. ಇನ್ನು ಎಂಕ್ ಮಾತ್ರ ಭಾರಿ ಖುಷಿ ಅನ್ನೋದಾಗಿ ಬಂಡ ಆ ಒಂಜಿ ಪ್ರಶ್ನೆ ಬಲ್ಯಾಯರ್ ಪ್ರಶ್ನೆ ದೀವೊಂದಿತ್ತರ್ಗೆ ನಿಮಿತ್ತ ದೀವೊಂದಿತ್ತರ್ಗೆ ಅವನ ಹೆಂಚ ಆ ಒಂಜಿ ಅವನ ದೀವೊಂದಿತ್ತೇರೆ ಪಂಪಿನ ಇತರ ಬಗ್ಗೆ ಭಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ಭಾಗವಹಿಸೋ ಅವಕಾಶ ಎಂಕ್ ತಿಕ್ಕಂಡು ನಮ್ಮ ದಿನ ಇಲ್ಲಡು ತುಳು ಪಾತಿರ್ವ ಅಂಡ ತುಳುಟು ಭಾಷಣ ಮಲ್ಪನ ಭಾರಿ ಬಂಗದ ಬಂಡ ಪಿದಾಯಿ ಭಾಷಣ ಮಲ್ಪ ಕನ್ನಡ ಬೇತೆ ಬೇತೆ ಭಾಷೆ ಪಾತ್ರ ಹತ್ರ ತುಳುಟು ಭಾಷಣ ಆಂಡ ಇನಿ ಆ ತುಳುನಾಡದ ಬಲ್ಮೆದ ಬಲ್ಯಾಯರ್ನ ಬಗ್ಗೆ ತುಳುಟು ಭಾರಿ ಪೊರ್ಲುಡು ಅವನ ಪನ್ಯಂಚಿತ್ತಿನ ಪುರುಷೋತ್ತಮ ಬಲ್ಯಾಯರೇ ಅದರ ಎದುರಿಗೆ ಖಂಡಿತ ಯಾನು ತರ ತಗ್ಗವೊಂದಿಲ್ಲ ಇರ್ಲೆಕ್ಕತ್ತಿನ ಜ್ಞಾನಿಲು ಇಂಚಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತಂಡ ಖಂಡಿತ ಈ ಕಾರ್ಯಕ್ರಮ ಸಂಯೋಜಕರನ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಆಪಿನ ನಡಪ್ಪುಣು ಎಂಕ್ ಬಕ್ಕೊಂಜಿ ಭಾರಿ ಖುಷಿಯಾದ ವಿಷಯ ಪಂಡ ಈ ಲಾಕ್ಡೌನ್ದ ಪೊರ್ತುಗು ಇಂಚಿನ ಕಾರ್ಯಕ್ರಮಗಳು ಪ್ರಾರಂಭ ಅಂಡ ಇನಿಕ್ ಇಂಚಿನ ಕಾರ್ಯಕ್ರಮಗಳು ಅಡೆಗೆ ಮಸ್ತ್ ಕಾರ್ಯಕ್ರಮಗಳು ಒಂತುದು ಪೋತುಂಡು. ಇನ್ವಿಟೇಷನ್ ಗೇನ ಪೊಲಪುದ ಪರಪು ಯಜ್ಞ ನೂತ 16 ಪಂದಕ್ಕೆ ಅನ್ನೋಕೆ ಭಾರಿ ಖುಷಿಯಾണ് ದಾಯಕ ಪಂಡ ಏರು ಭಾಗವಹಿಸೋಡು ತುಳುತ್ತ ಬಗ್ಗೆ ಭಾರಿ ಪೊರ್ಲುಡು ಒಂಜಿ ಕಾರ್ಯಕ್ರಮ ಪ್ರತಿ ವಾರ ಆವೊಂದುಂಡಿಗೆ ಬೇತೆ ಬೇತೆ ಒಂಜಿ ವಿಷಯದ ಬಗ್ಗೆ ಮೂಲು ಬೇತೆ ಬೇತೆ ವ್ಯಕ್ತಿಗಳನ್ನು ಎತ್ತದು ಆಯ್ತಾ ಪರಿಚಯ ಮಲ್ತೊಂದುಲ್ಲೇರಿಗೆ ತುಳುನಾಡದ ಬಗ್ಗೆ ಜಾಸ್ತಿ ಒತ್ತು ಕೊರೊಂದುಲ್ಲೇರು ಪಂಪಿರಕ್ಕೆ ಅಂದ್ರೆ ನನಗೆ ಭಾರಿ ಖುಷಿಯಾണ്. ನಾನು ಪ್ರತಿ ಶನಿವಾರ ಈ ಕಾರ್ಯಕ್ರಮಡು ನಾನು ಖಂಡಿತ ಭಾಗವಹಿಸವೆ ಅದಾಗ ಇಂಚಿತ್ತಿರ ಮಸ್ತ್ ನಮ್ಮ ಮದತ್ತು ಪೋತಿದ ಅಂಚಿತ್ತಿನ ತುವಂದ ಪೋಯಿನ ಅಂಚಿತ್ತಿರ ಮಸ್ತ್ ವಿಷಯಗಳಿಗೆ ನೆನಪಾಪುಂಡು ಕೇನುಂಡು ಆಯ್ತಾ ಅರ್ಥ ತಿಕ್ಕುಂಡು ಪಂಪಿರಕ್ಕೆ ಕೇಂದ್ರಕ್ಕೆ ಭಾರಿ ಖುಷಿಯಾണ്. ಅದಕ್ಕೋಸ್ಕರ ವಿಶೇಷವಾದ ರಾಹುಲ್ ರೇಗ ಬಕ್ಕ ಡಾಕ್ಟರ್ ಮಾಧವರಿಗೆ ಯಾನು ವಿಶೇಷ ಒಂಜಿ ಧನ್ಯವಾದ ಕೊರೋನಿಲ್ಲ. 5 ಗಂಟೆ ಆಜಿ ಗಂಟೆ ಮುಟ್ಟ ಒಂದು ಪಾಡ್ದಾರೆ ಆಜಿ ಗಂಟೆ ಅವೊಂದು ಬರ್ತನೆ ನನ್ನ ಬಾರಿ ನನ್ನೊಂಜಿ ಬಾರಿ ತೆರೀದು ನಾನು ಡಾಕ್ಟರ್ ಕುರಿಯಾನ್ ಅರಲ ಪಾತ್ರನಿಲ್ಲರೆ ಕೂಡ ಡಾಕ್ಟರ್ ಪುರುಷೋತ್ತಮ ಬಲ್ಯಾಯರಿಗೆ ಎನ್ನ ವಿಶೇಷವಾಯಿರಂಚಿತ್ತಿನ ಒಂಜಿ ಗೌರವವನ್ನು ಸಲ್ಲಿಸದ ಎನ್ನ ಪಾತ್ರನು ಮುಗಿತನಲ್ಲ. ಧನ್ಯವಾದ. ಇನಿತ್ತ ಮಲ್ಲ ಬಿನ್ನೆರಾದ ಬತ್ತದ ಕಾರ್ಯಕ್ರಮದ ಬಗೆಟ್ ಎಡ್ಡೆಪುದ 2 ಪಾತ್ರలను ಪಾತ್ರ ನೀರಿಗೆ ಸೊಲ್ಮೆಲು ಸರ್ ನಮ್ಮ ಇನಿತ್ತ ಮಾನತಿಕೆದ ಬಿನ್ನೆರ ನಮ್ಮೊಟ್ಟುಗು ಸೇರೊಂದೇರು ಕಾರ್ಲದ ಜೆಸಿ ಐತ ಅಧ್ಯಕ್ಷರು ಅಂಚನೆ ಸಾರ್ವಜನಿಕ ಕಾರ್ಯ ಇಲಾಖೆದ ಗುತ್ತಿಗೆದಾರರಾಯನಂಚಿನ ಶ್ರೀಯುತ ವಿಘ್ನೇಶ್ ಪ್ರಸಾದ್ ಮೇರೆ ಸರ್ ನಮ್ಮನ್ನ ಇನಿತ ವೆಬಿನಾರ್ದ ಬಗೆಟ್ 2 ಪಾತ್ರ 2 ಪಂದ್ 2 ಕೇನೊಂದುಲ್ಲ.
सर सुरुकाद इरेक पूरेकले यान धन्यवाद अपरंदुल्ले सर ದಯಪಂಡ ಇಂಚಿತ್ನ ಒಂಜಿ ಎಡ್ಡೆ ಕಾರ್ಯಕ್ರಮಡ್ ಇಂಕೊಂಜಿ ಅವಕಾಶ ಕೊಡ್ತೇರೆ ಮಸ್ತ್ ಥ್ಯಾಂಕ್ಸ್ ಸರ್. ಇಂದು ಯಾನ್ ಫಸ್ಟ್ ಟೈಮ್ ತುಳುನು ಒಂದೆತ್ತ ಓ ಕಾರ್ಯಕ್ರಮಡ್ ಫಸ್ಟ್ ಟೈಮ್ ಜಾಯ್ನ್ ಆವೊಂದಿಪ್ಪುನು ಅಂಡ ನೆಟ್ ಮಸ್ತ್ ವಿಷಯ ತಿಕ್ಕಂಡು ಅಂಚನೆ ಎಂಕ್ಲ ಹಿರಿಯರ್ ಜೇಸಿದ ಜೇಸಿ ಕಾರ್ಕಳದ ಮಲ್ಲಣ್ಣೆ ಚಿತ್ತಣ್ಣ ಪೂರ ಪಂತೇರ್ ನಾ ಎಂಕ್ಲ ದಾಲ ನನ್ನ ಪನ್ಪುಲೆಗೆ ಹೆಜ್ಜಿ ಪೂರ ಆರೆ ಬಂದು ಮುಗಿಬಾರ್ದೆ ಬೊಕ ಪುರುಷೋತ್ತಮ್ ಸರ್ ಇರ್ ಎಡ್ಡೆ ಒಂಜಿ ಗಂಟೆ ಸಾಧಾರಣ ಯಾನ್ ಟ್ರಾವೆಲಿಂಗ್ ಹಿಡಿತೆ ಅಂಡಲ ಕೆಲವು ಪೂರ ವಿಷಯ ಕೇಂಡೆ ಅಂಡ ಬಾರಿ ಖುಷಿ ಅಂಡ್ ಸರ್ ಒಂಜಿ ಇಂಚಿನ ಪ್ರೋಗ್ರಾಮ್ ನನ ತಾವಡು ಬೊಕ್ಕ ಎಂಕ್ ಸಾಧಾರಣ ಒಂಜಿ ವಾರಡ್ ದಿಂಚಿ ರಾಹುಲ್ ಸರ್ ಲ ಕಾಲ್ ಮಲ್ತೊಂದಿತ್ತೇರ್ ಸರ್ ಇರೊಂಜಿ ಗೆಸ್ಟ್ ಆದ್ ಬರೋಡನ್ ಪಂಡ ಎಂಕ್ ಬಾರಿ ಖುಷಿ ಅಂಡ್ ಒಂದೊಂಜಿ ಗೆಸ್ಟ್ ಆಯ್ನೇಕ್ ಬಾರಿ ಎಡ್ಡೆ ಪ್ರೋಗ್ರಾಮ್ ಸರ್ ಅಂಡ್ ಕೆಲವು ಗೊತ್ತಿಂಪದಿನ ವಿಷಯನ್ ಪೂರ ನಮ್ಮ ಈ ಒಂಜಿ ಸೆಷನ್ ಕಲ್ತೆಯನ್ನ ಈ ಕಾರ್ಯಕ್ರಮಡ್ ಇಂಚಿತ್ನ ವಾರ ವಾರ ಆಪುಂಡ್ ಇಂಕ್ ಮೊರನೆ ಗೊತ್ತಾಯ್ನಿ ಆಕ್ಚುಲಿ ಯಾನ್ ಮೊರನೆ ಆರ್ ಪಂದಿದ್ದೇರ್ ಸರ್ ಇರೋನ್ ಗೆಸ್ಟ್ ಅವಡ್ ಅಂದ್ ಮೊರನೆ ಯಾನ್ ಬಿಸಿ ಪುನೈಕ್ ಯಾನ್ ಗೆಸ್ಟ್ ಅವರ್ ಆತಿಜ್ಜಿ ನನ್ನ ಯಾನ್ ರಾಹುಲ್ ಸರ್ ಫೋನ್ ಬಂತ ಪನ್ಪೆ ನನ್ನ ಸರ್ ಒಂಜಿ ಲಿಂಕ್ ಕಡಬುಡ್ಲೆ ನನ್ನಲ ಎಂಕ್ ವಾರ ವಾರ ಇತ್ತಂಡ ನನ್ನ ನೆಟ್ಲ ಜಾಯ್ನ್ ಆಕ ಮಸ್ತ್ ವಿಷಯ ತಿಕ್ಕೊಂಡು ನೆಟ್ ಎಂಕ್ಲೆಗ್ ಕಲ್ಪರೆ ಅಂಚಿತ್ನ ಬೊಕ್ಕ ಈ ನಮ್ಮ ಈ ತುಳುನಾಡದ ಏನೊಂಡು ನಮ್ಮನ ಕಲೆ ಸಂಸ್ಕೃತಿ ಅವ್ ನನಾತ್ ಬುಲೆಪಾವಡಂದು ಈ ಒಂಜಿ ಒಂದಿಟ್ಟು ನಿಕ್ ಮಲ್ತೊಂದುಲ್ಲಾರ್ ಐಕ್ ಯಾನ್ ಎನ್ನ ಸೊಲ್ಮೆನ್ ಸಂದ ಒಂದುಲ್ಲ ಸರ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಇನಿತ್ತ ನಮ್ಮ ಕಾರ್ಯಕ್ರಮದ ಬಗೆಟ್ ಇರನ ಅಭಿಮಾನದ ಪಾತ್ರರಿಗೂ ಧನ್ಯವಾದಗಳು ಸರ್. ನಮ್ಮ ವೆಬಿನಾರ್ದ ಗುರ್ಕಾರ್ಮೆನೆ ಇನಿ ವಯಸ್ಸೊಂದಿನಾರು ಬೆದ್ರದ ಪುಗಾರ್ತದ ಆಳ್ವಾಸ್ ಕಾಲೇಜಿದ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಕುರಿಯನ್ ಮೇರು ಸುಮಾರು 20 ವರ್ಷದಿಂಚಿ ಆಳ್ವಾಸ್ ಕಾಲೇಜಿಡು ಪ್ರಾಂಶುಪಾಲರಾದ ಕೆಲಸ ಮಲ್ತೊಂದುಲ್ಲೇರು. ಕೊರಗ ಸಮುದಾಯದ ಕ್ಲೆನ್ ಸಮಾಜದ ಮುಖ್ಯ ವಾಹಿನಿಗೂ ಕನವಡು ಪನ್ಪಿನ ನಿಲೆಟ್ ಅಕ್ಲೆನೊಟ್ಟುಗು ಸುಮಾರು 10-12 ವರ್ಷ ಕೆಲಸ ಮಲ್ತಿನಾರು ಮೇರು. ಆಳ್ವಾಸ್ ವಿದ್ಯಾಸಂಸ್ಥೆಡು ಅಸ್ತಿತ್ವಡಿಪ್ಪುನಂಚಿನ ಆಳ್ವಾಸ್ ತುಳು ಸಂಸ್ಕೃತಿ ಅಧ್ಯಯನ ಕೇಂದ್ರ ತುಳು ಭಾಷೆ ಬೊಕ್ಕ ಸಂಸ್ಕೃತಿದ ಬಗೆಟ್ ಅರಿವು ಮೂಡವನಂಚಿನ ಮಸ್ತ್ ಕೆಲಸಲೆನೆ ಇನಿ ಮಲ್ತೊಂದುಂಡು. ಅಪ್ಪೆ ಭಾಷೆ ಮಲಯಾಳಂ ಆಂಡಲ ಕಾಲೇಜಿಡು ತುಳು ಅಧ್ಯಯನಗೂ ತುಳು ಭಾಷೆದ ಬುಳೆಚ್ಚಿಲಿಗೂ ಪ್ರೋತ್ಸಾಹ ಕೊರ್ನ್ಯಾರು ಡಾಕ್ಟರ್ ಕುರಿಯನ್ ಸರ್ ಮೇರು. ಸರ್ ಇನಿತ್ತ ಈ ವೆಬಿನಾರ್ ಅನ್ನು ಉದ್ದೇಶಿಸಾದ ಗುರ್ಕಾರ್ಮೆದ ರಡ್ಡು ಪಾತೆರಡು ಪಂದು ಕೆನೊಂದುಲ್ಲ ಮಾತೆರೆಗಳ ಸೊಲ್ಮೆಲು ಈ ಇಡೀ ಸಮಾರಂಭಡು ಇಡೀ ಕಾರ್ಯಕ್ರಮಗಳು ಭಾರಿ ಪೊರ್ಲುಡು ಬಲ್ಯಾಯರ್ನ ಬಗ್ಗೆ ಬಲ್ಲಿಮೆದ ಬಗ್ಗೆ ಬಲ್ಯಾಯರ್ನ ಬಗ್ಗೆ ನಿಮಿತ್ತದ ಬಗ್ಗೆ ಭಾರಿ ಒಂಜಿ ಶೋಕದ ಮಂಡನೆ ಮಲ್ತಿನ ಪುರುಷೋತ್ತಮ ಬಲ್ಯಾಯರ ಈ ಇಡೀ ವೇದಿಕೆ ಡಿಪ್ಪುನ ಮಾತ ಅತಿಥಿಲೇಗಲ ಮಾತ ಎಡ್ಡೆಗಲಿಕ್ಕಿದ ಪಾತಿನ ವಿಘ್ನೇಶ ಚಿತ್ತರಂಜನ್ ಶತ್ರಿಪ್ರೇಗ ಈಗಲೇ ಮಾತೆರೆಗಳ ನಮಸ್ಕಾರ ಪನ್ನೊಂದು ಮೇಡಮ್ ಪನ್ನೀಲಕ್ಕನೆ ಅಪ್ಪೆ ಭಾಷೆ ತುಳು ಆಂಡಲ ತುಳುತ ಭಾಷೆನ ಕರಗತ ಮಲ್ತೊಂದೆ ಮೂಲೆ ಪುಟ್ಟು ಬಲೆದಿನೇ ಬಲ್ಯಾಯರ್ ಪಂಡಿಲಕ್ಕನೆ ಕಣಿಯಾನ್ ಪನ್ಪುನೆಂಚಿನ ಇಡೀ ಒಂಜಿ ವ್ಯವಸ್ಥೆನ ಎನ್ನ ಪೆಮ್ಮನ ಮೂಲಕ ಇಜ್ಜಿಂಡ ಮಲಯಾಳಂದ ಓದುದ ಮೂಲಕ ತೆರೆಯೊಂದಿನೇ ಕೇರಳದ ರಾಜ್ಯೋಡು ಕಣಿಯಾನ್ ಪನ್ಪುನಕ್ಲೆ ಒಂಜಿ ಬಾರಿ ಮಲ್ಲ ಜಾಗ ಇತ್ತಿನೇನು ಬಾರಿ ಮಲ್ಲ ಒಂಜಿ ಗೌರವ ಇತ್ತಿನೇನು ತೆರೆಯೊಂದಿನೇ ಅಂಚನೆ ಯಾನೊಂಜಿ 10 ವರ್ಷ 14 ವರ್ಷ ಉಡುಪಿ ಕಾರ್ಕಳ ಕುಡ್ಲ ಕಾಸರಗೋಡು ಚಿಕ್ಕಮಂಗಳೂರು ಈ ಮಾತ ಜಾಗಲಿಡಿತ್ತಿನ ಕೊರಗ ಕುಟುಂಬಲೆಗೆ ಭೇಟಿ ಕೊರೊಂದಿತ್ತಿನ ಸಂದರ್ಭಗಳು ನಮ್ಮ ಇಡೀ ಜಿಲ್ಲೆದ ಬೇತೆ ಬೇತೆ ಜನಾಂಗಲು ಅಕಲ ನಡುತಿಪ್ಪು ನಂಚಿನ ಕೊಡುಕೊಳ್ಳುವಿಕೆ ಅಕುಲು ಬದುಕದ ಬೊಕ್ಕದತ್ತಿನ ವ್ಯವಸ್ಥೆಲ್ಲ ಒಂಜಿ ಒಟ್ಟಾದ ತೂಪು ನೆಂಚಿನ ವ್ಯವಸ್ಥೆ ಒಂಜಿ ವಿಶೇಷವಾಗಿ ನೆಂಚಿನ ಧರ್ಮದ ವ್ಯವಸ್ಥೆ ನಿನ್ನ ಪೂರ ಏನ ತೆರೆಯುವಂದೇನೆ ತೊಟ್ಟಿಗೆ ಮಸ್ತ್ ವ್ಯವಹಾರ ಮಲ್ತದೆ ಅವನಿಗೆ ಮಸ್ತ್ ಸಂತೋಷ ಕೊಡ್ತದೆ ಎನ್ನ ಇಡೀ ಯೋಚನಾ ಪದ್ಧತಿನ ಜನಕನೊಟ್ಟಿಗೆ ಎಂಚ ಇಪ್ಪೊಡು ಪನ್ಪುನೇನು ಇಜ್ಜಿಂಡ ಎನ್ನ ಇಡೀ ಕೆಲಸೋಡು ಎಂಚ ಇಪ್ಪೊಡು ಪನ್ಪುನೇನು ಬಾಕಿದ ಪೂರ ರೀತಿದ ವ್ಯವಹಾರದ ಅತ್ತಂದೆ ಪುಸ್ತಕದ ದತ್ತಂದೆ ಎನ್ನ ಬೇತದ ಧರ್ಮದ ಇಜ್ಜಿಂಡ ಬೇತೆ ರೀತಿಯ ರಾಜಕೀಯ ತಿಳುವಳಿಕೆ ದತ್ತಂದೆ ಜನಕಲ್ನ ಬದುಕಿಡ್ದು ಕಲ್ಪೆರ ಆಪುನು ಬಂದಿನೇ ನಾನು ಮಸ್ತ್ ಕಲ್ತದೆ ಐಟ್ ತುಳು ಭಾಷೆಗಳ ತುಳುತ ಮಾತ ಆಚರಣೆಗಳನ್ನು ಬಾರಿ ಮಲ್ಲ ಸ್ಥಾನ ಎಂಕ್ ವೈಯಕ್ತಿಕವಾದ ಉಂಡು. ಮನುಷ್ಯನ ಬದುಕು ಮಾಯ ಬೊಕ್ಕ ಅಗೋಚರ ಪನ್ಪುನಂಜಿ ಮೂಜಿ ರೀತಿದ ವ್ಯವಸ್ಥೆಲ ಉಲಾಯಿ ಕೊನತದು ಅವೆತ್ತ ಮೂಜೆತ್ತಲ ಒಂಜಿ ಒಟ್ಟು ತೂದು ಅವೇನು ಒಟ್ಟು ಕೊನತದು ಬದುಕನ ಕಟ್ಟೋಲಿ ಬದುಕು ಒಂಜಿ ಅರ್ಥ ಕೊರಲಿ ಪನ್ಪುನಂಜಿನ ವಿಶಿಷ್ಟವಾಯಿನ ಯೋಚನೆ ತುಳುನಾಡು ಮಾತ್ರ ಉಪ್ಪುನು. ಉದಾಹರಣೆಗೆ ನಮ್ಮ 14 ಕುಲೆಕಲು ಪನ್ಪುನಂಚಿನ ಯೋಚನೆ ಆಲೋಚನೆ ಇಪ್ಪು ಮಾಯಲು ಪನ್ಪುನ ಯೋಚನೆ ಇಪ್ಪು ಆಂಡ ಮಾಯಲ್ಲ ಕುಲೆಕುಲ್ಲ ಇಜಿನ ನಮ್ಮದು ದೂರ ಇತ್ತಿನೆಲ್ಲ ಅವು ದೂರಡಿಜ್ಜ ಅವೇನು ಮಾತೆಲ್ಲ ಒಟ್ಟುಗು ಕೊನತದು
ನಂಕೊಂಜಿ ಅಗತ್ಯ ಪುನಗ ಅಕ್ಲೇನ ಮಹತೆಗಳ ನಮ್ಮ ಬದುಕು ತೊಟ್ಟುಗು ನಮ್ಮ ಸಮಾಜದೊಟ್ಟು ಸೇರ್ಸಾವನ್ಲಿ ಪನ್ಪುನ ಒಂಜಿ ವಿಶಿಷ್ಟವಾಯಿನ ಕಲ್ಪನೆ ಉಂಡತೆ ಅವು ಇಡೀ ಜಗತ್ತದ ಬೇತೆ ಒವ್ವೇ ಸಂಸ್ಕೃತಿ ಇಡೀಜಿ ಮಾತಲ ಬೇತಾಯಿ ಬುಕ್ಕ ಬೇತೆನೆ ಅವೇನು ಕೂಡ ಕೂಡಾಯರ ಬಲ್ಲಿ ಕೂಡಾಯರ ಆಪುಜಿ ಪನ್ಪುನ ಒಂಜಿ ಕಲ್ಪನೆ ಹಿಡಿದ ಬದಲಿಗೆ ಬೇತಾಪುನಂದ್ ಇಜ್ಜಿ ವಾಸಮಯೋಡ್ಲ ನಮ್ಮ ಅವಿನ ಕೂಡ ಓಲಿ ನಮ್ಮ ಕೂಡುದುಪ್ಪು ನಕಲು ಪನ್ಪಿನ ಒಂಜಿ ಹೊಸ ಕಲ್ಪನೆ ಹೆಂಚಿನ ಉಂಟು. ಈ ರಡ್ಡು ಸಂಸ್ಕೃತಿದ ಈ ರಡ್ಡು ಯೋಚನಾ ಪದ್ಧತಿದ ಈ ರಡ್ಡು ಜೀವನ ಪದ್ಧತಿದ ರೀತಿಲಿ ಹೆಂಚಿನ ಉಂಟು ಅವು ಭಾರಿ ವಿಶಿಷ್ಟವಾಯಿನ. ಈ ತುಳುನಾಡದ ಜೀವನ ಪದ್ಧತಿ ಇಂಚಿನ ತುಳುನಾಡದ ಲೆಕ್ಕದನೆ ಕೆಲವು ಸಂಸ್ಕೃತಿಗಳು ಅಂಡ ತುಳುನಾಡದ ಜೀವನ ಪದ್ಧತಿ ಬೇತೆ ಇಜ್ಜಿ ಬದುಕು ಮಾಯದ ಸತ್ಯದ ಬೊಕ್ಕ ನಮ್ಮ ಕೈಟು ದಾಂತಿನಂಚಿನ ತೀರು ಪೋಯಿನ ನಮ್ಮ ಯೋಚನೆಗೆ ನಿಲ್ಕಾಂದಿನಂಚಿನ ಅವು ದೂರ ಆಗ್ತದೆ ಅವೇನು ಬೋನಗ ನಮ್ಮ ಒಟ್ಟು ಕೊನವಲಿ ಐಟು ಒಂಜಿ ಮಲ್ಲ ಪಾತ್ರವನ್ನು ಬಲ್ಯಾಯರ್ನಕ್ಲು ವಹಿಸುವೇರು. ವಾಸಮಯೋಡು ನಂಗೆ ಕೆಂಚಿನ ಸಮಸ್ಯೆ ಬತ್ತಂಡಲ್ಲ ನಮ್ಮ ಅಗೋಚರಡಿತ್ತಿನ ನಂಬಿಕೆಲಿಪ್ಪು ನಮ್ಮ ಭೂತಲಿಪ್ಪು ದೈವಲಿಪ್ಪು ಐ ಕೆಂಚ ಕಾರಣ ಅಕ್ಲಿಂದ ನಮ್ಮ ಕೂಡ ಎಂಚ ನಮ್ಮ ವಾಸ್ತವ ಕೊನತದು ಐಕೆ ಪರಿಹಾರ ಮಲ್ಪೊಲಿ ಬನ್ಪುನಂಚಿನ ಒಂಜಿ ಭಾರಿ ವಿಶಿಷ್ಟವಾಯಿನಂಚಿನ ಒಂಜಿ ಪ್ರಯೋಗ ಒಂದು ಬದುಕದ ಬೊಕ್ಕ ಸಾವಿರಾರು ವರ್ಷ ಅಲ್ಲ ಏತೋ ಸಾವಿರ ವರ್ಷ ನಡತೊಂದು ಬಕ್ಕಿನಂಚಿನ ಪದ್ಧತಿ ಅವಿನ ನಮ್ಮ ಇನಿಯೊಂತೆ ಬೇತೆ ಕಾರಣಕ್ಕಾತ್ರ ಬದಲಾವಣೆ ಮಲ್ತೊಂದುಲ್ಲ ಅದು ಬದಲಾವಣೆ ಆತು ನಾವು ಆಂಡಲ ಈ ಒಂದು ಇಡೀ ಜೀವನ ದರ್ಶನ ಗಿಪ್ಪುನಂಚಿನ ಒಂಜಿ ಬಿಲೆ ಈ ಜೀವನ ದರ್ಶನ ಗಿಪ್ಪುನಂಚಿನ ಒಂಜಿ ತಾಕತ್ತು ಒಂಜಿ ಇಡೀ ಮನುಷ್ಯ ಕುಲನು ಎಂಚ ಕಟ್ಟೊಂದು ಪೋಲಿ ಬನ್ಪುನ ತಾಕತ್ತು ಉಂಡತೆ. ಆ ತಾಕತ್ತನ್ನು ನಮ್ಮ ತರೆ ತಗ್ಗಾದು ಒಪ್ಪೋಡು ಬೊಕ ಆ ತಾಕತ್ತಿಗೆ ಬೊಕ ಇಜಿನ ಅಂಚಿನ ಒಂಜಿ ಶಕ್ತಿಗೆ ನಮ್ಮ ಏಪಲ ಬಿಲೆ ಕೊರೋಡು. ಈ ಇಡೀ ಸೆಮಿನಾರ್ ಬಲ್ಯಾಯರು ಎಂಚ ಅವೇನು ಒಂಜಿ ಆ ಮೂಜಿ ನಾಲು ಲೋಕಲೇನು ಎಂಚ ಒಟ್ಟು ಕೊನತೇರು ಪನ್ಪುನೇ ಒಂಜಿ ಬಾರಿ ಮಲ್ಲ ವಿಶಿಷ್ಟವಾಯಿನಂಚಿನ ಅನುಭವ. ಫ್ರಾಯ್ಡ್ ನಂಚಿನ ಇಜಿಂಡ ಎರಿಕ್ಸನ್ ನಂಚಿನ ಸೈಕಾಲಜಿಸ್ಟ್ ಅಜಿಂಡ ಮನಶಾಸ್ತ್ರಜ್ಞರಿಗೆ ತುಯರಂಡ ಅಕ್ಲು ಒಂಜಿ ಮನುಷ್ಯನ ಮನಸ್ಸನ್ನು ಬೇತೆ ಸ್ತರಕ್ಲೇಡು ಬೇತೆ ಹಂತಲೇಡು ಗುರುತಿಸಾದು ಆ ಮೂಜೇತೆಲ್ಲ ಇಜಿನ 4 ಹಂತದ 5 ಹಂತ ಒಟ್ಟುಗೆ ಎಂಚ ಸೇರುಡು ಅವು ಆ ಮನುಷ್ಯನ ವ್ಯಕ್ತಿತ್ವ ಪಾಪುನು ಎಂಚ ಪನ್ಪೆರ ಅಂಚನೆ ಒಂಜಿ ಸಮಾಜಗುಲ ಆಯ್ತ ನಿಜವಾಯಿನ ಬದುಕು ಅವು ಅನುಭವಿಸಾನಂಚಿನ ಬದುಕು ಆ ಅನುಭವಲೇನು ಪಡೆದು ಈ ಅನುಭವದ್ದು ಪಿಗಾಯಿ ಪೋತಿನಂಚಿನ ಒಂಜಿ ಬದುಕದ ಒಂಜಿ ಬಾರಿ ಮಲ್ಲ ಸೆಲೆ ಒಂಜಿ ನೆಲೆ ಅಂಚನೆ ಐಕ್ ಶಕ್ತಿ ಕೊರಪುನಂಚಿನ ನೆಲೆ ಈ 4 ನೆಲೆಕ್ಲೇನು ಒಟ್ಟಿಗೂ ಕೊನತ್ತಲ್ಲ ಒಂಜಿ ಸುಲಭವಾಯಿನ ಬಾರಿ ಪೊರ್ಲುದ ಒಂಜಿ ಸಮಾಜನು ಒಂಜಿ ಊರುನು ಕಟ್ಟೆರ ಹಾಕೊಂಡು ಊರು ಪನ್ಪುನ ಸಮಾಜ ಪನ್ಪುನ ಈ ಪೂರ ವಿಷಯದ ಒಟ್ಟು ಕಟ್ಟುವಿಕೆ ಪನ್ಪುನೇನು ಬಾರಿ ಪೊರ್ಲುಡು ಕೂಡ ಆರ ಸಾಬೀತು ಮಲ್ತೆಯರು ಪುರುಷೋತ್ತಮ ಬಲ್ಯಾಯರು ಆರ್ನ ಇಡೀ ಪ್ರಸ್ತುತಿಗೆ ఒక ಇಡೀ ಕಾರ್ಯಕ್ರಮವು ಏನು ಸೊಲ್ಮೆಲೇನು ಪನ್ಪೆ ಅಂಚನೆ ಇಡೀ ವೇದಿಕೆಡು ನೀ ಮಸ್ತ್ 40-45 ಜನ ಈ ವೇದಿಕೆಡು ಉಳ್ಳೇರು ಚಿತ್ತರಂಜನ್ ಶೆಟ್ಟರ್ ನಂಚಿನ ವಿಘ್ನೇಶ್ವರ್ ನಂಚಿನ ಜನಕ್ಕೆ ವೇದಿಕೆಡು ಉಳ್ಳೇರು. ನಮ್ಮ ಹೊಸ ಯೋಚನೆಲೇನು ಇಜಿನ ಹೊಸ ಆಚರಣೆಲೇನು ಹೊಸ ಯೋಚನಾ ಪದ್ಧತಿಲೇನು ಕೊನನ್ನಗ ನಮ್ಮ ಇನ್ನು ತೆರೆಯೋನ್ನಗ ನಮ್ಮ ಮೂಲಡುಲ ಐತಾತೆ ಮಲ್ಲ ಶಕ್ತಿದ ಅತ್ತು ನೀರ ಹೊಸತುದಾತೆ ಮಲ್ಲ ಐಡುದಿಲ್ಲ ಮೀಕಿತ್ತೆ ನಂಚಿನ ಒಂಜಿ ವ್ಯವಸ್ಥೆನು ನಮ್ಮ ಹಿರಿಯಕಲು ಕಟ್ಟುದಿತ್ತೇರು ಐತ ಮಿತ್ತು ನಮ್ಮ ಬದುಕು ನಮ್ಮ ಮನಸ್ಸು ನಮ್ಮ ಆಚಾರ ವಿಚಾರಗಳು ರೂಪುಗಳು ಆತರು ಐತ ಮಿತ್ತು ಉಂತುದುಂಡು ಪನ್ಪೇನು ನಮ್ಮ ತೆರಿಯ ನೋಡುದು ಈ ಇಡೀ ಕಾರ್ಯಕ್ರಮ ಒಂಜಿ ಬಾರಿ ಮಲ್ಲ ಒಂಜಿ ಪಾಯಿಂಟ್ ಬೈದಂಡು ಬಾರಿ ಮಲ್ಲ ಒಂಜಿ ಸೂಚನೆ ನಂಕ ಬೈದಂಡು ಒಂದು ನನಲ ದುಂಬು ಪವಾಡು ಈ ಕಾರ್ಯಕ್ರಮ ನನಲ ಯಶಸ್ವಿ ಆವಾಡು 116 ಕಾರ್ಯಕ್ರಮಲೇನು ಈ ಸಂಘಟನೆ ಮಲ್ತುದುಂಡು ನನಾತ್ ಕಾರ್ಯಕ್ರಮಲು ಆವಾಡು ನೆಕ್ ಮನಾತ್ ಜನ ಭಾಗವಹಿಸಾವಡು ಪಂಡದು ಈ ವೇದಿಕೆ ವಿಷಯ ಮಂಡನೆ ಮಲ್ತಿನೆಂಚಿನ ಪುರುಷೋತ್ತಮ ಬಲ್ಯಾಯರಿಗೆ ಕುಡೋರ ಅಭಿನಂದನೆ ಪನ್ನೊಂದು ಎನನ್ ಈ ಕಾರ್ಯಕ್ರಮವು ಎತ್ತಿನೇಕ್ ಯಾನ್ ಈತನಟ್ಟು ನಿಕ್ಲು ನೋಡಿ ಇತ್ತಿನೇಕ್ ನಿಕ್ಲೆ ಮಾತೆರೆಗ್ಲ ಸೊಲ್ಮೇಲೆನ ಸಂದ ಒಂದು ಎನ್ನ ಪಾತೆಗಳನ್ನು ಮುಗಿತೆ. ನಮಸ್ತೆ. ಎನ್ನ ಬಗೆಟ್ ಮಸ್ತ್ ಪರಿಚಯ ಬೊಡ್ಚಿ ಪಂಡದು ಈರ ಮಲ್ತೊಂದಿಪ್ಪುನಂಚಿನ ಸಮಾಜಮುಖಿ ಕೆಲಸ ಬೊಕ್ಕ ಇರನ ಪಾತೆರದ ಮೂಲಕನೇ ಇರನ ಪರಿಚಯ ಮಲ್ತು ಕೊಡ್ತಾರೆ ಸರ್ ಎಂಕ್ಲೆಗೆ ಅಪ್ಪೆ ಭಾಷೆ ಮಲಯಾಳ ಮಾಂಡಲ ತುಳುಟು ಬಾರಿ ಪೊರ್ಲುಡೆ ಪಾತರಿಯರೆ ಧನ್ಯವಾದಲಿರೆಗೆ. ಇತ್ತೆ ಕಾರ್ಯಕ್ರಮದ ಅಕೇರಿಡು ಸೊಲ್ಮೆ ಸಂದಾಯಿತ ಮಲ್ಪಿನಂಚಿನ ಪೊರ್ತು ಇನಿತ ನಮ್ಮ ವೆಬಿನಾರ್ ಗೇನದ ಪೊಲಬು ಪರಪು ಎಗ್ಗೆ ನೂತ್ತ ಪದ್ರಾಡು ತುಳುನಾಡದ ಬಲ್ಮೆದ ಬಲ್ಯಾಯರು ಈ ಕಾರ್ಯಕ್ರಮದ ಗುರ್ಕಾರ್ನ ವಹಿಸೊಂಡಿನ ಆಳ್ವಾಸ್ ಕಾಲೇಜದ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಕುರಿಯನ್ ಸರ್, ಗೇನದ ಪೊಲಬು ಕೊರ್ನ್ಯ ಶಾರದಾ ಕಾಲೇಜು ಬಸ್ರೂರದ ಕಾಮರ್ಸ್ ವಿಭಾಗದ ಮುಖ್ಯಸ್ಥರು ಬೊಕ ಸಹಾಯಕ ಪ್ರಾಧ್ಯಾಪಕರಾಯನಂಚಿನ ಪ್ರೊಫೆಸರ್ ಪುರುಷೋತ್ತಮ ಬಲ್ಯಾಯರು,
ಮಲ್ಲ ಬಿನ್ನೆರಾದ ಬತ್ತಿನಂಚಿನ ಜೆಸಿ ಚಿತ್ತರಂಜನ್ ಶೆಟ್ರು ಅಂಚನೆ ಮಾನಾತಿಕೆದ ಬಿನ್ನೆರಾಯಿನ ಶ್ರೀಯುತ ವಿಘ್ನೇಶ್ ಪ್ರಸಾದ್ ಮೇರು ಮುಕ್ಲೆಗ ನಾಲ್ವೆರೆಗಲ ಸೇರಿನಂಚಿನ ಮಾತಿರನಲ್ಲ ಪರವಾದು ಉಡಲ್ ದಿಂಜಿನ ಸೊಲ್ಮೆಲೆನ ಸಂದ ಒಂದುಲ್ಲ ಸೊಲ್ಮೆಲು ಸರ್ ನಿಕ್ಲೆಗ್ ವೆಬಿನಾರ್ದ ಯಶಸ್ಸದ ಪಿರಾವುಡ್ದು ಬೆರಿ ಸಹಾಯ ದಿಪ್ಪಿನಂಚಿನ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜುದ ಪ್ರಾಂಶುಪಾಲರಾಯನಂಚಿನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್ ಬೊಕ್ಕ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗದ ಸಂಯೋಜಕರಾಯನಂಚಿನ ಡಾಕ್ಟರ್ ಮಾಧವ ಎಂಕೆ ಮುಕ್ಲೆಗ್ಲಾ ಸೊಲ್ಮೆಲು ಇನ್ನಿತ ಕಾರ್ಯಕ್ರಮವನ್ನು ಪೊರ್ಲುಡೆ ಸಂಯೋಜನೆ ಮಲ್ತಿನಂಚಿನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ರಾಹುಲ್ ಸರ್ ಬೊಕ್ಕ ವಿಭಾಗದ ಮಾತ ಉಪನ್ಯಾಸಕರ ನಕ್ಲೆಗ್ಲಾ ಸೊಲ್ಮೆಲು ಅಂಚನೆ ಇನ್ನಿತ ಈ ವೆಬಿನಾರ್ಡ್ ಉಮೇದಿಡು ಪಾಲ ಪಡೆಯಿನಂಚಿನ ನಿಕ್ಲೆಗ್ ಸರ್ವೇರೆಗಲ ಬೊಕ್ಕ ತುಳು ವಿಭಾಗದ ಮಾತ ವಿದ್ಯಾರ್ಥಿಲೆಗಲ ಸೊಲ್ಮೆ ಸಂದ ಒಂದು ಕಾರ್ಯಕ್ರಮವನ್ನು ಮುಗಿತೊಂದುಲ್ಲ ಸೊಲ್ಮೆಲು.